ಮಾರ್ನಿಂಗ್ ಗೆಳೆಯರೇ. ಅಮೂಲ್ಯ ನಾಯ್ಕ್ ಹಾಯ್. ದಯಾನಂದ ಶೆಟ್ಟಿ ಹಾಯ್. ಹಲೋ ಗುಡ್ ಮಾರ್ನಿಂಗ್. ಹಾಯ್ ಅಕ್ಕ. ದೀಪ್ತಿ ಬಿರ್ವಾ ಪಂತೇರ್ ಹಲೋ ಗುಡ್ ಮಾರ್ನಿಂಗ್ ಪಂತೇರ್. ದಯಾನಂದ ಶೆಟ್ಟಿ ವೆರಿ ಗುಡ್ ಮಾರ್ನಿಂಗ್. ಚಾಂಡ ಮಾತಿರ್ನಲ್ಲ ಅದಾದ ತಿಂಡಿ ಎಂಕಕ್ಕೇನು ಮಾರು ಗೊತ್ತುಂಡು. ತಿಂಡಿದಾದ ಪಂಡ ಎಂಕ್ಲಿಗೆ ದೋಸೆ ರಡ್ಡ್ ಅರಿಲ ಮಿಕ್ಸ್ ಮಂತದ ದೋಸೆ ಮಂತೀನಿ. ಊರುಡು ಚಳಿ ಉಂಡೆ ಒಡೆ ಪೊಂಡಲ ಚಳಿ ಉಂಡು. ಅಲ್ಪಲ ಚಳಿ ಇತ್ತನ್ ಬೆಂಗಳೂರು ಪೂರ ಕುಟಿಟ್ಲ ಚಳಿ ಮುಳ್ಳ ಚಳಿ. ಹಾಯ್ ನವೀನ್ ಪೂಜಾರಿ ಹಾಯ್ ಹಲೋ ಹಾಯ್ ಗುಡ್ ಮಾರ್ನಿಂಗ್ ಸಿಸ್. ತಿಂಡಿ ಆಂಡಿ ಆಂಡೆ ಎನ್ನಂಡಿ ಇನ್ನಂಡ ವೆರಿ ಗುಡ್ ಮಾರ್ನಿಂಗ್. ಎಂಕ ತಿಂಡಿ ಬರ್ತದ ದೋಸೆ ಹೇಗೆ ದಾದಾ. ಮಸ್ತ್ ದಿನ ಲಾಗ್ ಬರಂದ ಲೈವ್ ಬರಂದ 2-3 ವೀಕ್ಸ್ ಆಂಡ ಅಂತ ಅದ ಬರಂದೆ. ಟೆಕ್ಸ್ಟ್ ಮಂತ್ಲೆ ನೆಟ್ವರ್ಕ್ ಇಜ್ಜಂತ ಅದಂದೆ ಗೊತ್ತಂದೆ. ಎನ್ನಲಾಂಡ್ ರೊಟ್ಟಿ ಉಲ್ಲೇರ್ ಇಲ್ಲಡು ಪೂರ ಜನ ಮೇರ್ಪಿದೈ ಪೊತ್ತೇರು ಸಂಡೆ ಅತ್ತ ಇಲ್ಲಡೀರ್ ಕುಲ್ವೇರು ಬೊಕ್ಕ ಮಾಮಿ ಬೆಲೆ ಬೊತ್ತೇರು ಭೂಮಿ ಉಳ್ಳಲು ಯಾನುಲ್ಲೆ ಆತೆ 2 ಜನ ಒಲ್ಲರು ಯಾನಿಲ್ಲಾಡೊಲ್ಲೆ. ಹಾಯ್ ಸಿಸ್ಟರ್ ಹಲೋ ಜಯರಾಮ್ ಜಿ ಹಾಯ್ ಹಲೋ. ಕಿರ್ಬಿಡು ಚಳಿಕ ಕಿರ್ಬಿಡು. ABD ಕಾಮಿಡಿ ಹಾಯ್ ಹಲೋ. ಡೂ ಟ್ರುತ್ ಆರ್ ಡೇರ್ ಚಾಲೆಂಜ್ ವಿತ್ ಮೀ ಸಿಸ್ಟರ್. ಈರ್ನೊಟ್ಟು ಮಲ್ಪಡ ಸರಿ ಮಲ್ಪುಗ ಖಂಡಿತ ಮಲ್ಪುಗ. ಚಾಂಡ್ ಇನ್ನಂಡೆ ಚಳಿಯತ್ತ ಭಯಂಕರ ಲಕ್ಕರನೇ ಮನಸ್ಸಾಪಚಿ ಕಾಂಡೆ 10 ಗಂಟೆ ಉಂಡಲ ಭೂಮಿ ದಾದನ ಮಲ್ತೊಂದುಲ್ಲೋಲು ಗೊತ್ತಿಚ್ಚಿ ಎಲ್ಲಡುಲ್ಲ ಎಲ್ಲ ಒಡೆಗ ಪೋರ ರೆಡಿಯ ಒಂದುಲ್ಲ ಅಂದು ಗೊತ್ತಿಜ್ಜಿ ಗೆಸ್. ವೇರ್ ಆರ್ ಯು ಅಕ್ಕ ಯಾನಿಲ್ಲಡೊಲ್ಲೆ ಬತ್ತೆ ಬೆಂಗಳೂರ್ದು ಪೂರ ತಿರ್ಗದಾಂಡ್ ಮರಣಿ ಬೈದೆ. ವನಿತಾ ಶೆಟ್ಟಿ ಹಾಯ್ ಹಲೋ. ನೆಕ್ಸ್ಟ್ ಯಾವಾಗ ಬಂದ್ರಿ ಮ್ಯಾರೇಜ್ ಮುಗಿಸಿ? ನಾನು ಮೊನ್ನೆ ಬಂದಿದ್ದೀನಿ, ನಿನ್ನೆಲ್ಲ ಮೊನ್ನೆ. ಲೈಕ್ ಮಾಡಿ ಲೈಕ್ ಒಬ್ರಿದ್ದು ಸಹ ಲೈಕ್ ಇಲ್ಲ, ಎಲ್ಲರೂ ಲೈಕ್ ಮಾಡಿ ಒಂದ್ಸಲಿ. ಹಾಯ್ ಹಲೋ ರಾಮ. ಏನಾ ಮಂಗ್ಯಲ್ಲ ಏನು ಸ್ಪೆಷಲ್ ಇವತ್ತು? ಸ್ಪೆಷಲ್ ದೋಸೆ. ಮೈ ನೇಮ್ ಆನ್ಶು. ಓಕೆ. ಚಳಿ ಉಂಟಾ ನಿಮ್ಮ ಆಚೆ? ಭಯಂಕರ ಪೂರ ಕೊಡಿಟ್ಲ ಚಳಿ ಉಂಡು, ಎಲ್ಲ ಕಡೆಯಲ್ಲಿ ಸಹ ಚಳಿ ಉಂಟು ಅಲ್ವಾ? ಹಾಯ್ ಐ ಆಮ್ ಮ್ಯಾಂಗ್ಳೂರ್ ಗರ್ಲ್ ಹಲೋ. ಏನಾಗೋಕ್ರು ಜ್ಯೋತಿ ಕುಲಾಲ್ ಹಾಯ್. ಸುರೇಶ್
ಓಕೆ ಹಾಯ್ ಹಲೋ ಮಾತಿರಿಗ್ಲಾ ಲೈಕ್ ಡನ್ ಟು ಲೈಕ್ ಮಾಡಿ ಲೈಕ್ ಜಾಸ್ತಿ ಲೈಕ್ ಬೇಕು, ಲೈಕೇ ಇಲ್ಲ ಯಾರ್ದು ಸಹ. ಎನ್ನ ಮಗೆ ಬರ್ತ್ಡೇ 13 ವಿಶ್ ಮಲ್ದಿಚರ್. ಅಯ್ಯೋ ಸಾರಿ ನಾನು ಫುಲ್ ಟೆನ್ಷನ್ ಇಂಕ ಮದತ್ತೇ ಪೋತು ನಾನು ಓದುದೆ ಮಾತ್ರ ಕಮೆಂಟ್ ಇಂಕಿ ಮದ್ಮೆದ ಟೆನ್ಷನ್ 11 ಮದ್ಮೆ ಏನದ ಅಂಚೆ ಇಂಚ ಪನ್ನಗ ಬ್ಯುಸಿ ಇತ್ತಂತೆ ನೆನಪೇ ಆಯ್ತು. ಸಾರಿ ಹ್ಯಾಪಿ ಬರ್ಡೇ ಬಿಲೇಟೆಡ್. ಸಾರಿ ಏ ಪೈಲಾಗ ಪತ್ತಿನ ಇರು ಯಾನು ಮುರಣಿ ಒಯ್ದ. ಹಾಯ್ ಗುಡ್ ಮಾರ್ನಿಂಗ್, ಹಲೋ ಗುಡ್ ಮಾರ್ನಿಂಗ್ ಮ್ಯಾಮ್, ಗುಡ್ ಮಾರ್ನಿಂಗ್. ನವೀನ್ ಹಾಯ್ ಪಂತಿರ್, ಹಲೋ ಅಂಡೆ ಚಾಂಡ್ ನಿಗಲಾಂಡ. ಸೋನಿ ಸಂದೀಪ್ ಹಾಯ್ ಆಂಡೆ ವನಸ್ ಈತ ಬೇಗನ 11 ತಿಂಡಿಯೇ ಮುಗಿ ಪೈನಿ 10 ಗಂಟೆಗೆ. ನವೀನ್ ಗುಡ್ ಮಾರ್ನಿಂಗ್ ಪಂತಿರ್, ವೆರಿ ಗುಡ್ ಮಾರ್ನಿಂಗ್. ಎಂಚೊಲ್ಲರ್ ಡೇ ಸಿಸ್ಟರ್ ಹುಷಾರುಳ್ಳೆ. ಎನ್ನ ತಾಳಿ ತೋಜ್ಜ ಇಂಕ ಮದ್ಮೆ ಅತ್ತನ ಐ ಲವ್ ಯು ಬರಬ ನೋಡ್ಚಿ. ನೆಕ್ಸ್ಟ್ ಅಪ್ಪು ಒಲ್ಲೇರು ಪಂಡ ನಿಂಗಲ್ನೊಟ್ಟಿಗೆ ಒಳ್ಳೆರು ಅಪ್ಪು. ದಾದೆ ತಿಂಡಿ ಸ್ಪೆಷಲ್ ದಾದೆ ಇನಿ ಸಂಡೇ ಸ್ಪೆಷಲ್ ಕೋಡೆದ ಕೋರಿಂಡು ಅಂಚದ ಆಲ ಮಲ್ದಿಜಿ. ಇವತ್ತು ಕ್ವಶನ್ ಉಂಟಾ? ಇವತ್ತು ಕ್ವಶನ್ ಇಲ್ಲ, ಸುಮ್ಮನೆ ಬಂದದ್ದು. 2-3 ವೀಕ್ಸ್ ಆಯ್ತಲ್ಲ ಬರದೆ, ಹಾಗಾಗಿ ಇವತ್ತು ಬಂದದ್ದು. ನ್ಯೂ ಕಪಲ್ಸ್ ಮೊರಣಿ ಮ್ಯಾರೇಜ್ ಆಯಿನ ಬರ್ಪೇರು ಪಂದು ಇತ್ತರತ್ತೆ ಇಲ್ಲಾಗ ಏಪ ಬರ್ಪೇರು ಆಯನ ಅಕ್ಕನ ಇಲ್ಲಾಗ ಬೋತೆ ಇತ್ತೆ. ಆಯನ ಎನ್ನಕ್ಕನಿಲ್ಲ ಪೋದು, ಆಯನ ಅಕ್ಕನಿಲ್ಲ ಪೋದು, ಬೊಕ್ಕ ಆಯನ ಇಲ್ಲಾಗೊಂಜಿ ಬಂಡ ಒಂದು ಕುಲದೇವಸ್ಥಾನಕ್ಕೆ ಪೋದು ಅಬ್ಬರು ಮುಗಿಪಾದು ಲಾಸ್ಟ್ ಎಂಕಲ್ಲ ಇಡೇ ಬರ್ಪಿ. ಮೋಸ್ಟ್ಲಿ ಎಲ್ಲ ಬುಧವಾರ ಗುರುವಾರ ಮಿನಿ ಬರುವಿ. ನೆಕ್ಸ್ಟ್ ಇನ್ನು ಇಲ್ಲು ಅಲ್ಪ ಎಂಕಲ್ನ ಬೈಲೂರು. ಹಾಯ್ ಸಿಸ್, ಹಲೋ ರಕ್ಷಿತ ಪೂಜಾರಿ, ಹಾಯ್. ಜಾನ್ 10 ಬಲೆ ಒಂಜಿ ಪೂಜೆ ಉಂಡು, ಖಂಡಿತ ಬರ್ಕ. ಇನ್ನು ಇಲ್ಲು ಅಲ್ಪ ಎನ್ನ ಬೈಲೂರು. ಐ ಆಮ್ ಯುವರ್ ನ್ಯೂ ಸಬ್ಸ್ಕ್ರೈಬರ್, ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ಮಾಡಿ ಎಲ್ಲರೂ ಕೂಡ. ಹಾಯ್ ಸಿಸ್, ಹಾಯ್ ಪೂಜಾ ಆಚಾರ್ಯ. ಮಾಮಿ ವೇರ್ ಆರ್ ಯು? ಮಾಮಿ ಬೇಲೆಪೂತಿರು. ಹಾಯ್ ಅಕ್ಕ ಶ್ರೀನಿಧಿ ಪೂಜಾರಿ, ಹಲೋ. ಎನ್ನ ಹಸ್ಬೆಂಡ್ ಸ್ವಾಮಿ ಪಡ್ದೇರು ಆರು ಮಲ್ಲೆಕ್ಕ ಪೋಯಿರು. ಜಾನ್ 10 ಐತ ಪೂಜೆ ಉಂಡು, ಐಕ್ ಬರೋಡಿ. ಓಕೆ ಟ್ರೈ ಮಲ್ಪ. ಸ್ವಾಮಿ ಶರಣಂ. ಮೈತೇದಿ ಒಲ್ಲೆರು, ಮೈತೇದಿ ಉಲ್ಲಾಯ್ಡುಲ್ಲೋರು ಏನು ನಮ್ಮ ಮಲ್ತೊಂದುಲ್ಲೋರು. ಹಾಯ್ ಸೀಸ್, ಹಲೋ ಪ್ರೀತಿ ಸತೀಶ್. ಸ್ವಾಮಿ ಶರಣಂ ಅಯ್ಯಪ್ಪ. ಚಳಿಕ್ ಪುರ ಕೈ ಪುರ ಕಿರುಡು. ದಾದಿ ಕೈಪು ಕೋಡೆದ ಕೋರಿಂಡು ಇಂಕ್ಲಿ ಕೊಡೆ ಬಯ್ಯ ಮಲ್ಲಿನ ಕೋರಿಂಡು. ಆಂಡೆ ಚಾ ಅಕ್ಕ ತಿಂಡಿ ದಾದೆ ಶ್ರೀನಿಧಿ ಪೂಜಾರಿ. ತಿಂಡಿ ಆಂಡ್ ಎಂಕ ತಿಂಡಿ ದೋಸೆ ಇರೇಗ್ ದಾದ. ಗೀತಾ ಪೂಜಾರಿ ಹಾಯ್ ಸಿಸ್ ಪಂತಿರ್, ಹಲೋ. ಭೂಮಿ ಓದನ್ನ ಇಟ್ಟು ಬ್ಯುಸಿಯಾ ಇಚ್ಚಿ ಓದೊಂದು ಇಜ್ಜಲ್ಲ ಅಲ್ಲೇ ನನ್ನ ಮಂತೊಂದುಲ್ಲಲು ಅಂಗಿ ಕುಂಟದೈನ ಮಂತೊಂದುಲ್ಲಲು ಅಲ್ಲ ಪೋಪಲ ಅಂದು ಮೋಸ್ಟ್ಲಿ ರೆಡಿ ಆವಂದುಲ್ಲಲು. ದಾದೆ ನೈಟ್ ಜೇದಿ ಜರ ಜೇಯ್ದೆ ಕಂಡ ಬಟ್ಟೆ ನಿದ್ರೆ ಆತಂಡು ಅವು ಮೊರಣಿಪುರ ಮಸ್ತ್ ಸುಸ್ತಾತನತ ಅಂಚ ಒಂತೆ ನಲ್ಲ ಸುಸ್ತು ಪುರ ಪೋತುಜಿ. ಹಸ್ಬೆಂಡ್ ಇಜ್ಜೇರು ಹಸ್ಬೆಂಡ್ ಓಲ್ ಕುಲ್ಲುವೆರು ಬನ್ಲೆ. ಸಂಡೇ ಒಂಜಿ ಟೈಮ್ ತಿಕ್ಕುನು ಎಟ್ಲ ಪೂರ ಬಲ್ಪೇರು ಫ್ರೆಂಡ್ಸ್ ನೊಟ್ಟು ನಮಕ್ ಮತ್ತೆ ಟೈಮ್ ಓಲ್ ಕೊರ್ಪೇರಗಳು. ಮತ್ತು ಅಲ್ಲೇನ ಇರ್ನಾಡೆ ಲೆಪ್ಪುಲೇಗೆ ಲೆಪ್ಪುಕ ಭೂಮಿ ಏನಂತಂದುಲ್ಲ
ములేరా నేను అలా సబ్స్క్రైబర్లు ఎత్తుంది నా ఫ్యాన్స్ ఏరాలు ఎత్తుంది వాళ్ళు ಹಂಗಿಕುಂಟುದು ಇನ್ನು ತೋಂದುಳ್ಳರು ಬಿಜಿಲ್ಲರು ಪೂರ ಟ್ರಯಲ್ ಮಂತ್ ತೋಂದುಲ್ಲ ಅಂಗಿ ಮಾತ ರೆಸ್ಟ್ ಮಲ್ಪಲಿ ಓಕೆ ಮಲ್ಪುಗ 2-3 ಜೀವಿ ಕಾಂಡ್ ಮಸ್ತ್ ಲೈವ್ ಬರೋಣ ಅಂಚ ಬರ್ತೀನಿ ಏರ್ನೊಟ್ಟುಗು ಜೆತ್ತೀನಿ ಇರಿಗದ ಎಗ್ಜಕ್ಕೆ ಏರ್ನೊಟ್ಟುಗ್ಲ ಜೆಪ್ಪುವೆ ಇಂಚಕ್ಕೇನ ಕ್ವಶನ ಮಾಂಡೆ ಸಮಾಧಾನತ್ಲಕ ಕ್ವಿಜ್ హాయ్ గౌతమి ఎంత హాయ్ గౌతమి ఎంత ఉల్లారు ఎంచో ఉల్లారు హాయ్ ಗೌತಮಿ ಎಂಚ ಉಲ್ಲಾರ್ಕೇಂಡ ಎಂತ ಉಲ್ಲಾರ್ಕೇಂಡ ಹಲೋ ಹುಷಾರುಲ್ಲ ಇರೆಂಚ ಉಲ್ಲಾರು ಮೈ ಬರ್ತ್ಡೇ ಟುಡೇ 1 ವಿಶ್ ಪ್ಲೀಸ್ ಅಕ್ಕ ಹ್ಯಾಪಿ ಬರ್ಡೇ ವಿಶ್ ಯು ಹ್ಯಾಪಿ ಬರ್ಡೇ ಗಾಡ್ ಬ್ಲೆಸ್ ಯು ದೇವರ ಎಡ್ಡೆ ಮಲ್ಪವರ ಇರಗ ಇರೆನ್ನಿನ ಪೂರ ಇರೆಗಾಡ್ ಲವ್ ಫ್ರಮ್ ಕೇರಳ ಥ್ಯಾಂಕ್ ಯು ಹಾಯ್ ಸಿಸ್ಟರ್ ಹಲೋ ಹಾಯ್ ಅಕ್ಕು ಹಲೋ ಸೆಡ್ ಹಾಯ್ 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 ರಾಹುಲ್ ಹಲೋ ಗೈಸ್ ಹಾಯ್ ಸೆಡ್ ಹಾಯ್ ಹಲೋ ಹೌ ಆರ್ ಯು ಐ ಆಮ್ ಫೈನ್ ಹೌ ಆರ್ ಯು ಈ ನಮಾಮಿ ಒಳ್ಳೆರು ನಮಾಮಿ ಬೆಲೆ ಬುತ್ತೇರು ಸೋನಾ ಬಲಮ್ಮ ಇಡಿಯ ಸೆಡ್ ಹಾಯ್ ಹಲೋ ಹಾಯ್ ಅಕ್ಕು ಹಲೋ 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 ಕೆಲವೊಂದು ಮಿಸ್ ಆದೆ ಶೋಭಾ ಹಾಯ್ ಸಿಸ್ಟರ್ ಹಲೋ ಹಾಯ್ ಅಕ್ಕ ಹೆಲೋ ಗಗನ ದೇವಳಿಕ ಹಾಯ್ ಎಂಚೊಲ್ಲಾರು ಸೌಖ್ಯನಾ ಸೋನು ಬೇಗಲ್ಲ ಮಂಗೆ ಬತ್ತಂತಲ್ಲ ಬಲ ಬೇಗಲ್ಲ ಇಡಲ್ಲ ಸುಪ್ರಿಯಾ ಕುಲಾಲ್ ಹಾಯ್ ಅಕ್ಕ ಹಲೋ ಚೆನ್ನಮ್ಮ ಇಡಲೆ ಚೆನ್ನಮ್ಮ ಮೂಲ್ತುಳ್ಳೆ ಚೆನ್ನಮ್ಮ ಮಂಗೇನೆ ಕುಕ್ಕುರ ಬೇಗಲ್ಲ ಕುಕ್ಕುರು ಬಲಮ್ಮ ಇದೆ ನರವಂಟೆ ಕುಕ್ಕುರು ಛೀ ನರವಂಟೆ ಕುಕ್ಕುರಿ ರೂಬಿ ಬಲ್ಲದಿಡೆ ಬಲ ಬೇಗಲ್ಲ ಹುಷಾರುಲ್ಲ ಅಕ್ಕ ಇದೇಂಚೊಲ್ಲರ ಐ ಆಮ್ ಫೈನ್ ನಾನು ಹುಷಾರುಲ್ಲ ವಾಟ್ ಯುವರ್ ಲ್ಯಾಂಗ್ವೇಜ್ ತುಳು ನಿತಿನ್ ಪುಚಾರಿ ಹಾಯ್ ಚಾಂಡ ಇನ್ನ ಚಾಂಡ್ ಇರ್ನಂಡೆ ಯಾನ್ ಪನ್ಲೆ ರಮ್ಯಾ ಫ್ರಮ್ ನೀರಿ ಓಕೆ ಪಂಡ್ಯಾನ್ ಅಲು ಇನ್ನ ಅಂಗಿ ಇನ್ನ ಚೇಂಜ್ ಮಲ್ತೊಂದು ಅಂಚ ಬೊಕ್ಕ ಬರ್ಪೆಂಡ ಜಗನ್ನಾಥ್ ಗೇಮ್ಸ್ ಇನ್ನು ಗೇಮ್ಸ್ ಯಾನೇನು 29 ಸಾರಿ ಒಂಚೂರು
ರೆಸ್ಟ್ ಉಡುಲ್ಲ ಅಂಚದು ದಾಲ ಮೂಡಿಚ್ಚಿ ನೆಕ್ಸ್ಟ್ ಲೈವ್ ಬರ್ನ ಮಲ್ಪ ಖಂಡಿತ ಇನ್ನ ಹಸ್ಬೆಂಡ್ ಒಂಚಿ ಪ್ರ್ಯಾಂಕ್ ಮಲ್ಪ್ಲೇಸಿಸ್ ಪ್ರ್ಯಾಂಕ್ ಮಲ್ಪನ ಬಂಗೊಡುಂಡು ಆರು ಇಲ್ಲಡೆ ಏತಿಜೆನ್ನೆ ಪ್ರ್ಯಾಂಕ್ ಮಲ್ಪು ನೋಡಿ ಅರೆಗ್ ತೂಕ ನೆಕ್ಸ್ಟ್ ಟ್ರೈ ಮಲ್ಪ ಅರೆಗ್ ಮೊಬೈಲ್ ಪತ್ನಂಗನೆ ಗೊತ್ತಾ ಪ್ರ್ಯಾಂಕ್ ಮಲ್ಪಂದರೆ ಪ್ರ್ಯಾಂಕ್ ಮಲ್ಪನ ಬಾರಿ ಬಂಗೊಡುಂಡು. ಹಾಯ್ ಐ ಆಮ್ ಫ್ರಮ್ ಕೇರಳ. ಓ ಹಲೋ ಗುರು ಶೆಟ್ಟಿ ಒಲ್ಲೆ ಇಂಕು ಗೊತ್ತುಜಿ ಯು ಯು ತುಳು ಆರ್ ಕನ್ನಡ? ತುಳು. ಹಾಯ್ ಅಕ್ಕ ಮದಿಮೆ ಗಮ್ಮತ್ತೆ ಮದಿಮೆ ಗಮ್ಮತ್ ಯಾನೀರ್ನ ವಿಡಿಯೋ ತೂವೊಂದಿಪ್ಪುವೆ ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಅಕ್ಕ ಹೆಲೋ ಮಿಸ್ ಕಮೆಂಟ್ ಮಲ್ಪನ್ ದಪಂಡ ಗುರು ಶೆಟ್ಟಿ ಒಲ್ಲೆ ಆಯ್ ಒಲ್ಲೆ ಇಂಬೆ ಒಲ್ಲೆ ಕೆಂಡ ಇಂಕ ದಾನೆ ಗೊತ್ತು ಯಾಂದಾದಕ್ಲಿನ್ ಕಾತೊಂದು ಕೊಲ್ವೇನಾ. ಶ್ವೇತಾ ಪೂಜಾರಿ ಹಾಯ್ ಅಕ್ಕ ಹೆಲೋ. ಇತ್ತೆ ಸರಿ ಆಟ. ಲಕ್ಷ್ಮೀ ಪೂಜಾರಿ ಹಾಯ್ ಹಲೋ. ಎಂಚೊಲ್ಲರಕ್ಕ ಸೌಖ್ಯ ಒಲ್ಲೆ ಈರೆಂಚೊಲ್ಲರು ನಿಕಲ್ನ ವೀಡಿಯೋ ಶೋಕ್ ಆಪುಂಡು ಥ್ಯಾಂಕ್ ಯು ಸೋ ಮಚ್. ಮಿಸ್ ಯು ರೈ ಸ್ಟಾರ್ ಅವು ಏರು ರೈ ಸ್ಟಾರ್ ಅಣ್ಣಿ ಏಪ ಬರ್ಪೇರು ಊರುಗು ಎಂಕಲ್ಲೇಕ್ ಮೀಟ್ ಮಲ್ಪಾರ್ಲಿ. ಓಕೆ ಬರ್ಪೇರು ಎಲ್ಲೆಂಚಿ ಬುಧವಾರ ಬರ್ಪೇರು ಇಲ್ಲಾಗ ಬಟ್ ಎಂಚ ಮೀಟ್ ಮಲ್ಪವನು ಇರೇಪ ಬತ್ತಿನ ಮಂಡ್ಯರ್ದು ಯಾನ್ ಬತ್ತದ ಟೂ ಡೇಸ್ ಆ್ಯಂಡ್ ಆಲ್ರೆಡಿ ಮಿಸ್ ಕಮೆಂಟ್ ಮಲ್ಪೆ ಎಡಿಟ್ ಕಮೆಂಟ್ ಮಲ್ಪೆ ಓದುವೆ ಇಜಿನ ಮಿಸ್ಸೇ ಕಮೆಂಟ್ ಮಲ್ಪೆ. ಹೌ ಮೆನಿ ಮೆಂಬರ್ಸ್ ಆರ್ ದೇರ್ ಇನ್ ಯುವರ್ ಫ್ಯಾಮಿಲಿ ಇಂಟ್ರೊಡ್ಯೂಸ್. ಯಾನ್ ಎನ್ನ ಹಸ್ಬೆಂಡ್ ಆ್ಯಂಡ್ ಹಸ್ಬೆಂಡ್ನ ಎನ್ನ ಮೈತೇದಿ ಎನ್ನ ಮೈತುನ ಬೊಕ್ಕ ಮಾಮಿ ಎಂಜನ ಇಪ್ಪುನ ಇಂಕಲ್ ಹಸ್ಬೆಂಡ್ ವೈಫ್ ಆ್ಯಂಡ್ ಆರ್ನ ಮೆಗ್ದಿ ಆರ್ನ ಮೆಗ್ಗೆ ಮಾಮಿ ಎಂಜನ ಮನಸ್ಸಾಂಡ ಇಚ್ಚಿ ಈತ ಬೇಗ ಇಚ್ಚಿ ಇರೆಗ್ ದಾದ ಜಾಬ್ ನೆಕ್ಸ್ಟ್ ಪೋನಾಗ ಅಪ್ಡೇಟ್ ಮಲ್ಪೆ ಇರೇನು ಮಾಮಿ ಒಲ್ಲೇರು ಇರ್ನ ಮಾಮಿ ಒಲ್ಲೇರು ಎನ್ನ ಮಾಮಿ ಬೆಲೆ ಪೊತ್ತೇರು ಬಾಯ್ ಓಕೆ ಬಾಯ್ ಸೇಮ್ ಅಂದೇ ಸೇಮಾ. ನೆಕ್ಸ್ಟ್ ಲೈಕ್ ಮಲ್ಪಲೆ ಲೈಕ್ ಮತ್ತು ಕಮ್ಮಿ ಆತನ ಮಲ್ಪನ ದಾನಿ ಲಾಗ್ ಇಷ್ಟ ಮಲ್ಪುವರೆ ಲೈವ್ ಬನ್ನ ಗೋರಿ ಲೈವ್ ಪೂಜೆ ಲೈವ್ ಬರನ್ನಪ್ಪಾಗ ಲೈವ್ ಬಲೆಕ್ಕ ಲೈವ್ ಬತ್ತಂದ್ರೆ ಎಲ್ಲ ಇಚ್ಚಿ ಆಗ ಈ ಲೈವ್ ಏಪ ಬರ್ಪಾರು ಲೈವ್ ಬರ್ಪುನಂದಿನ ಓರಿಲ್ಲ ಇಚ್ಚಿ ಅನ್ಲೈಕ್ ಓಕೆ ಅನ್ಲೈಕ್ ಮಲ್ಪೆ ಮಲ್ಲೇಜ್ ಪ್ರಾಬ್ಲಮ್ ಇಚ್ಚಿ ಲೈವ್ ಬರ್ಪುನ ಈನಿಕ್ ಎಡ್ಡೆ ಒಪಿನಿಯನ್ ಪನ್ರೆಗ ಅಥವಾ ಹೆನ್ನಡೆ ಇನ್ನೊಂದು ಫಾಲ್ಟ್ ಇತ್ತನ ಪನ್ಲೆ ತಿದ್ದೋಂಗ ಅಥವಾ ಈನಂಡೆಲ್ಲ ಕ್ವಶನ್ಸ್ ಕೇಂದ್ರ ಇತ್ತಾನ ಕ್ವಶನ್ ಕೇಳಲೆ ನಾರ್ಮಲ್ ಪೀಪಲ್ ಇತ್ತಕ್ಕೇನೊಂದು ಇಜ್ಜರ ಅವೇನು ಬಿಡ್ದು ಗುರು ಶೆಟ್ಟಿ ಒಲ್ಲೆ ಆರು ಒಲ್ಲೇರು ಮೇರು ಒಲ್ಲೇರು ಕೇಳಿ ಯಾನ್ ಈನ ಮನ್ಪುನ ಇಂಕದಾದರು ಗುರ್ತೊಲ್ಲೆರಾ ಸ್ಟುಪಿಡ್ ಲೆಕ್ಕ ಕ್ವಶನ್ ಪಂಡು ಯಾನ್ ಈ ಆನ್ಸರ್ ಮಲ್ಪುನು ಅವ್ವಾಂಡ ಪನ್ಲೆ ಇರೆಗ್ ಯೂಟ್ಯೂಬ್ಡು ಏತ್ ಪೇಮೆಂಟ್ ಬರ್ಪುಂಡು ಎಂಕ್ ಯೂಟ್ಯೂಬ್ಡು ಪೇಮೆಂಟ್ ವೀಡಿಯೋಸ್ ಮಲ್ದಾತ ಅಪ್ಪು ಚೆಕ್ ಮಲ್ಪಲೆ ಏತು ಸರಿ ಬೈದನಂದಕ್ಕೆ ನೋಡೋದಂಡ ಎರಡು ಸರಿ ಬೈದನು ನನ್ನ ಮೂಜಿನಿಂದ ಮುಟ್ಟು ಉಂಟು ಇರ್ನ ಲೈವ್ ಟೈಮ್ ಪನ್ಲೆಕ್ಕ ಎನ್ನ ಲೈವ್ ಟೈಮ್ ಏಪಲ ಸಂಡೇ 10 or 11 12 ಇಂಚ ದೀಪೆ ಮಧ್ಯಾಹ್ನದ ಲೈ ದೀಪೆ ಒಂಜಿ ವೇಳೆ ಅಂಚೆ ಸಂಡೇ ಬ್ಯುಸಿ ಇತ್ತು ನೋಡು 4 ಗಂಟೆಗೆ ದೀಪೆ ಬಟ್ ಸಂಡೇ ಬರ್ಪೆ ಆಲ್ಮೋಸ್ಟ್ ಯಾನು ಬೇಲೆ ಇಪ್ಪದ್ನಾಗ అయితే 2-3 ವೀಕ್ಸ್ ಆದಿತ್ತಂಡು ಬರಂದ ದಯಪಂಡ ನನ್ನ ಮ್ಯಾರೇಜ್ ಅಣ್ಣನ ಪುರ ಇತ್ತಂತ ಪುರ ಮುಗಿಪಾದ ಬನ್ನ ತಡಾನ ಯಾನ್ ಏರ್ ಗೊತ್ತುಂಡು ಪಾತೆರ್ನಾನೆ ಗೊತ್ತಾಪ್ನಿ ಏರಂದು ಅಕ್ಕರೆಯ ಮುದ್ದಿನ ಅರಸಿ ಪ್ರೀತಿಯಲ್ಲಿ ಶ್ರೀಮಂತಿಕೆಯನ್ನು ಮೀರಿಸಿ ನಗು ಎಂಬ ಹೂವನ್ನು ಚೆಲ್ಲಿ
ತುಸು ನುಡಿಯಲ್ಲಿ ಪಟಪಟನಿ ಮಾತನಾಡುವವಳು ನನ್ನ ಅಕ್ಕ ಗೌತಮಿ ಅಕ್ಕ. ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ಒಂಜಿ ಕಾನ್ಸ್ ಉಂಡೆ ತೆಂಗ್ ಮಸ್ತ್ ಇಷ್ಟ. ಪೋಯ್ ಸರಿ ಪೋಯ್ ಲೈವ್ ಉಡ್ಲ ಬತ್ತಿತ್ತಾರೆ. ಥ್ಯಾಂಕ್ ಯು. ಈಗ ನಮ್ಮ ಓಕೆಗ ಇಂಚನೆ ಇಪ್ಪಟ್ ಒಂದು ಮತ ಕಮೆಂಟ್ ಪನ್ಪೇರು ರಾಶಿ ಕಮೆಂಟ್ ಮಲ್ಪು ನತ್ತು ಬಾಯಿ ಬತ್ಲೆಕ್ಕ ಐಕ್ ಆನ್ಸರ್ ಮಲ್ಪರೆ ಆಪುಜಿ ಇಂಚಿತ್ನೇ ಕಾಂಡಲ ಆನ್ಸರ್ ಮಲ್ಪೊಲಿ. ಆಫ್ಟರ್ನೂನ್ಗೂ ಏನು ಸ್ಪೆಷಲ್ ಅಕ್ಕ ಕೋಡೆ ಬೈಯ ಗೋರಿ ಮಲ್ತಿತ್ತನ್ ಮಸ್ತ್ ಮಲ್ ಅವು ಉಂಡು ಯವ್ ಈರ್ನ ನೇಮ್ ದಾದೆ ಎರ್ನ ನೇಮ್ ಗೌತಮಿ. ಈಗ ಓನ್ಲಿ ಸಂಡೇ ಲೈವ್ ಉಪ್ಪುವರೆ ಅದು ಬರೋಂದಿತ್ತೇನೆ ಜಾಸ್ತಿ, ಅದು ಬುಧವಾರ ಸೋಮವಾರ ಟೈಮಿಂಗ್ಸ್ ಇಪ್ಪನಾಗ ಬರೋಂದಿತ್ತು. ಬಟ್ ಇತ್ತೆ ಚೂರು ಕಮ್ಮಿ ಆಯ್ತು, ಸಂಡೇ ಬರ್ಪೆ ಆಯ್ತು ಅದು ತೂಕ ಟೈಮಿಂಗ್ಸ್ ಇಪ್ಪನಾಗ ಪೂರ ಇಕ್ಲೆ ಏನು ಲೈವ್ ಬರ್ಪುನಂದು ಆಲ್ರೆಡಿ ಒಂಜಿ ಅರ್ಧ ಗಂಟೆ ದುಂಬು ಅಥವಾ ಒಂಜಿ ಗಂಟೆ ದುಂಬು ಪೋಸ್ಟ್ ಪಾಡೋಂದೇ ಇಪ್ಪಾನು. ನಿಗುಲ್ ಎನ್ನ ಚಾನಲ್ಗೆ ಮೋಸ್ಟ್ಲಿ ಸಬ್ಸ್ಕ್ರೈಬ್ ಆತಿಜಾರ ಐಕೆ ಗೊತ್ತಾಪುಜಿ. ಸಬ್ಸ್ಕ್ರೈಬ್ ಮಲ್ತದು ಆಲ್ ಅಂದು ಕೊರಿಯಡ ಯಾನ್ ಪಾಡ್ನ ಮಾತ ವೀಡಿಯೋಸ್ಲ ನಿಕ್ಲೆ ಯಾನ್ ಪಾಡಿನ ತಕ್ಷಣ ಬರ್ಪು ಪೋಸ್ಟ್ ಪಾಂಡಲ ನಿಕ್ಲೆಗೆ ಅಪ್ಲೋಡ್ ಆಪು ಅಂಚದು ನಿಕ್ಲೆಗೆ ಅವು ಎಂಚ ಗೊತ್ತಾಪುಜ ನಿಂಗೆ ಗೊತ್ತಿಜ್ಜಿ. ನಿಗುಲು ದಾಯಕ್ ಪಂಡ ಸಬ್ಸ್ಕ್ರೈಬ್ ಮಲ್ತಿಪ್ಪುಜಾರು ಐಕ್ ನಿಗ್ಲೆ ಗೊತ್ತಾಪುಜಾತು. ಸೊ ಅವೇನು ಫಸ್ಟ್ ಮಲ್ಪಲೆ ಅಪ್ಪಾಗ ಯಾನ್ ಏಪ ಪೂರ ಪೋಸ್ಟ್ ಪಾಡ್ವೆ ಏಪ ಲೈವ್ ಬರ್ಪೆ ಪೂರಲ ಗೊತ್ತಾಪ. ಲೈವ್ ಬತ್ನಾಗಲ ನಿಕ್ಲೆಗೆ ನೋಟಿಫಿಕೇಶನ್ ಬುರುಂಡು ರಕ್ಷಿ ತುಳು ಟಾಕ್ಸಿಸ್ ಲೈವ್ ಅಂಚ ಪೂರ ಬೂರುಂಡು ಅಂಚ ಫಸ್ಟ್ ಅವೇನು ಮಲ್ಪಲೆ. ಓಕೆ ಅಕ್ಕ ಪ್ರ್ಯಾಂಕ್ ವಿಡಿಯೋ ಮಲ್ಪಲೆ ಗಮ್ಮತ್ ಆಪುಂಡು. ಓಕೆ ಖಂಡಿತ. ಕೋಡೆ ಡಿಮಾರ್ಟೆಡ್ ಸ್ವಲ್ಪ ಒಡೆಗ್ ನಡತೊಂದು ಪೋಂದಿತ್ತೀನಿ ಅಕ್ಕ. ಓ ದೇವರೇ ಅಬ್ಸರ್ವ್ ಮಲ್ಪುವರತ್ತ ಯಾನು ಡಿಮಾರ್ಟ್ಗೆ ನಮ್ಮ ಡಿಮಾರ್ಟ್ ಪೋಯಿನಿ. ಡಿಮಾರ್ಟ್ ಪೋದು ನೆಕ್ಸ್ಟ್ ಉಡುಪಿ ಪೋಯಿನ ಇನಿ ಹತ್ತು ಕೋಡೆಲ್ಲ ಹತ್ತವು ಮೊರಣಿ. ಹಲೋ ಗುಡ್ ಮಾರ್ನಿಂಗ್ ಕೋಡೆ ಮೊರಣಿ. ಹಲೋ ಗುಡ್ ಮಾರ್ನಿಂಗ್ ಪಿಲ್ಲ. ಗುಡ್ ಮಾರ್ನಿಂಗ್ ಬೇಲೆ ದಾದೆ ಈನ ಬೇಲೆ ಇಂಕ್ಸ್ ಕೆಲವೊಂದು ಭಾಷೆನೇ ಅರ್ಥ ಆಪ್ಜಿ. ಈರ್ನ ಬುಧರ್ ಗೌತಮಿ ಅತ್ತೆ ಅಕ್ಕ ರಕ್ಷಿ ಪಂದು ಏರಕ್ಕ ರಕ್ಷಿ ಪಂಡ ಎನ್ನಮ್ಮನ ಪುದರ್ ಚಾನಲ್ಗೆ ದೀತೀನಿ. ಎನ್ನಮ್ಮನ ಪುದರ್ ರಕ್ಷಿತಾ ಬಂದು ಅಂಚದು ಶಾರ್ಟ್ ಕಟ್ ಆದ ರಕ್ಷಿ ದಿತ್ತೀನಿ. ರಕ್ಷಿತಾ ಅಂದು ದೀತಂಡ ಬಿಗ್ ಬಾಸ್ ರಕ್ಷಿ ತುಳು ತಿರ್ತೆ ಅಲ್ಲ ಚಾನಲ್ ಎನ್ನ ಚಾನಲ್ ಸೇಮ್ ಅಪ್ ಅದಕ್ಕೋಸ್ಕರ ಶಾರ್ಟ್ ಕಟ್ ಅದು ರಕ್ಷಿ ತುಳು ಟಾಕ್ಸ್ ಅಂದು ದೀತೀನಿ. ಹಾಯ್ ಹವರ್ ಯು? ಐ ಆಮ್ ಫೈನ್, ಹವರ್ ಯು? ಲೈಕ್ ಮಲ್ಪಲೆಪ್ಪ ಅಕ್ಕ ಉಡುಪಿಡಿ ಒಲ್ಪ ದಾದೆ ಯಾನು ಉಡುಪಿಡಿಜ್ಜಿ ಯಾನು ಇಪ್ಪುನ ಬೈಲುರುಡು ಏರ್ದಾದ ಡಿಮಾರ್ಟ್ಗೇನೊಂದುಲ್ಲಾರು ಉಡುಪಿಡಿ ಡಿಮಾರ್ಟ್ ಕಲ್ಸಂಕದಲ್ಪ ಇಪ್ಪುನ. ಹೋ ನೈಸ್ ಅಕ್ಕ, ಥ್ಯಾಂಕ್ ಯು. ಸೂಪರ್ ಮಾ ಉಡುಪಿ ಅಶೋಕ್ ಸೂಪರ್ ಮಾ ಉಡುಪಿ ಎಂಕಿನ ಅರ್ಥ ಇಜ್ಜಿ. ಹಾಯ್ ಆಂಡೆ ಚಾಂಡ್ ಇರ್ನಂಡೆ ಬಿಗ್ ಬಾಸ್ಡ್ ಎರೆಗ್ ಸಪೋರ್ಟ್ ಮಲ್ಪುವರು. ಬಿಗ್ ಬಾಸ್ಡ್ ನಮ್ಮನ ತುಳುನಾಡ್ದ ಪೊಣ್ಣಗೆ ಸಪೋರ್ಟ್ ಮಲ್ಪು ನೇಪಾಲ. ಬಟ್ ಕೋಡೆದ ಎಂತೂ ಏನಲಾಗ ಕೋಡ ಅಲ್ಲಿನ ಪಾತಿರೊಂದಲ್ಲ ಅಲ್ಲಿಗೆ ಅರ್ಥ ಒಂದಿಜ್ಜಿ. ಸೊ ಕೋಡೆದ ಒಂಚೂರು ಸ್ಟೇಟ್ಮೆಂಟ್ ಅಲ್ಲ ಇಂಕೊಂತ ಅಂಚಿಂಚಂದು ಅನ್ಸಂಡು. ಬಟ್ ಬೆತ್ತ ಟೈಮ್ ಅಲ್ಲೆಡ್ಡೆ ಗೊಬ್ಬುದಳು. ಸೊ ಸಪೋರ್ಟ್ ನಮ್ಮ ತುಳುನಾಡು ಪೊಂಡಾಡೆ ಪೊಂಡಲ್ಲ ಏರ್ ಪೊಂಡಲ್ಲ ಆತ ನಮ್ಮ ತುಳುನಾಡ್ದು ಏರ್ ಪೊಂಡಲ್ಲ ನಮ್ಮ ಸಪೋರ್ಟ್ ಮಲ್ಪುವನೆ. ಆ್ಯಕ್ಚುಲಿ ಮುಲ್ತೂರು ದಾಟೆ ಪೋಪನ್ ಬಣ್ಣ ಗ್ರೇಟ್ ಆತ ಖಾಲಿ ಒಂದು ಯೂಟ್ಯೂಬ್ ಮುಲ್ತೂರು ದಾಟೆ ಪೋಪೇರು ಪಂಡ ಐಕ್ ದಾದ ಕೆಪಾಸಿಟಿ ಮಾತ್ರ ಹತ್ತು ದೂರ ಪೋರ ಸಾಧ್ಯ ಅಂಚದು. ಯಾನು ಮುಂಬೈರ್ದು ಲೈವ್ ಜಾಯಿನ್, ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ಸಪೋರ್ಟ್ ಮೋಕೆ ಇಂಚನೆ ಇಪ್ಪಡು ಅಕ್ಕ. ಈರ್ ಕಾಸರಗೋಡು ಬತ್ತಾರಾ? ಕಾಸರಗೋಡುಗು ಮೊರಣಿ ಒಂದ್ಸಲಿ ಬತ್ತಿತ್ತದ ಜಾತ್ರೆಗೆ ಅದು ಬತ್ತದು ಬುಕ್ಕ ಪೋಯಿನ್. ಕಾಸರಗೋಡು ಕೇರಳ ಅಲ್ಪನೆತ ದಾದ ಸ್ಪೆಷಲ್ ಅಕ್ಕ ಸಂಡೇ ಎಂಕ್ಲೆ ಕೋರಿ ಎಂಕಲ್ಲ ಅಂಚನೆ ಆ್ಯಂಡ್ ಅಕ್ಕ. ಓಕೆ ರಕ್ಷಿತನ ಬಗ್ಗೆ ಪನೋಡ ರಕ್ಷಿತನ ಬಗ್ಗೆ ಏನು ಪನ್ಪು ಅವೈತ ಪಂಡೆತ ಮುಳ್ಪಡ್ದಾಡೆ ಪೋಯಿ ನನಗೆ ಗ್ರೇಟ್ ಅದೃಷ್ಟ ಡೆಪ್ಪೋಡು ಮತ್ತೆ ಏತೇತೋ ಮಲ್ಲ ಕಂಟೆಂಟ್ ಕ್ರಿಯೇಟ್ ಮಲ್ದಿನಕ್ಲುಲ್ಲೆ
ಅಕುಲೆ ಇಪ್ಪನಗ ಮುಳ್ಪಡ್ದು ಒಂಜಿ ಪೋಪುನ ಪಂಡ ಗ್ರೇಟ್ ಆತ ಅಲೆಡ್ಲ ಸುಮಾರು ಆಲ್ ಏನ ಗೊಬ್ಬು ಜೋಲು ಮಲ್ಪು ಜೋಲು ಅಂತ ಅನ್ಪುನತ್ತ. ಬಟ್ ಅಲೆಡ್ದು ಎಡ್ಡೆ ಕಂಟೆಂಟ್ ಕ್ರಿಯೇಟ್ ಮಲ್ಪುನಗುಲು ಪೂರ ಜನ ಒಲ್ಲೆರ್. ಬಟ್ ಆಲ್ ಮುಲ್ತುರ್ದಾಡೆ ಪೋತನ ಗ್ರೇಟ್ ಅಂದು ಯಾನ್ ಪನ್ಪು. ಸೊ ಎನ್ನ ಸಪೋರ್ಟ್ ಅಲ್ಲಿಗೆ. ಬಟ್ ಕೆಲವರು ಅಲ್ಲಿ ಏನು ಪಾತಿರೋಲ್ಲ ಅಲ್ಲಿಗೆ ಗೊತ್ತಾಪ್ಸಿ ದಪಂಡ ಅಲ್ಲಿಗೆ ಈ ವರ್ಡ್ಸ್ ಮತ್ತು ಮ್ಯಾಚ್ ಮಲ್ಪರ ಗೊತ್ತಾಪುಜಿ ಕನ್ನಡ ಬರ್ಪುಜಾತ ಅಂಚದು ಈನ ಪಾತೆರಡು ಅಂದಲ್ಲಿಗೆ ಸಡನ್ನ ಗೊತ್ತಾಪುಜಿ ಐಟ ಅಲ್ಲೂ ಕೆಲವರ ಸೋಪುಡಾತೆ ಏಪಲ್ ಹತ್ತು ಕೋಡಂಜಿ ಪಾತೆರ್ ನಂಗೆ ಸುದೀಪುಡೋರು ಅಂಚಿ ಇಂಚಾಯೋಲು ಆತೆ ಬುಂಡ ಓಕೆ. ಹಾಂ ಅಣ್ಣನ ಮದ್ಮೆ ಗೌಜಿ ಪೂರ ಹಂಡ್ ಅವರತ್ತ ಪೂರ ಆದ್ ಇತ್ತೆ ಬತ್ತಿನ. ನೆಕ್ಸ್ಟ್ ರಕ್ಷಿತಗೌ ಪಾಪ ಕನ್ನಡ ಜಾಸ್ತಿ ಪಾತೆರೆ ಬರ್ಪುಜಿ ಅಕ್ಕ. ಬಟ್ ಆರು ಟ್ರೈ ಮಲ್ತೊಂದುಲ್ಲೇರ ಅತ್ತೆ ಅವು ಗ್ರೇಟ್. ಎಸ್ ಅವೇ ಖುಷಿ ಅಪ್ಪನ ಕನ್ನಡ ಆದ ಪಾತ್ರ ಟ್ರೈ ಮಲ್ಪೋಲತ್ತ. ಬಟ್ ಧ್ರುವನ್ ಸಪೋರ್ಟ್ ಮಲ್ಪುಜಿ ತುಳು ತಯಾದ ಆಯ ನೀನು ಆಟ ಕಾಲ್ ಮಲ್ಪುನ ಅಂಚೆ ಇಂಚ ಬರ ಬಂದ್ಬೇತ ಇಂಕ ಆಯನ ಬಿಹೇವಿಯರ್ ಇಷ್ಟ ಆಪುಜಿ ಜೋರ್ಲ. ಇನ್ನು ಅಣ್ಣೆ ಅತ್ತಿಗೆ ಊರಿಗೆ ಬತ್ತೇರ ಬೈದೇರ ಬತ್ತೇರು ಇತ್ತೆ ಅಣ್ಣ ಆಯ್ನ ಅಕ್ಕನಿಲ್ಲಾಗ ಎನ್ನ ಅಕ್ಕನಿಲ್ಲಾಗ ಬರ್ಬೋದು ಟ್ರಿಪ್ ಹಾಕೊಂದುಲ್ಲೇರು ಇತ್ತೆ ನಾನು ನೆಕ್ಸ್ಟ್ ಎಲ್ಲ ಬುಧವಾರ ಗುರುವಾರ ಮಿನಿ ಇಂಕಲ್ಲ ಇಲ್ಲಾಗ ಬರ್ಪೇರು ಬತ್ತದ ಬೊಕ್ಕ ಲಾಸ್ಟ್ ಗೋ ಆಗಲ್ಲ ಊರಿಗೆ ಬೊಕ್ಕ ನನ್ನ ಪಪ್ಪ ಆಯ್ಗೆ ಪೋಯ್ ಬೊಕ್ಕ ನನ್ನ ಸುರುವೆ ಬೇಲೆ ಇತ್ನಟ ಒಂದು 15 ದಿನ ರಜೆ ಕೊಡ್ದಿತ್ತಾರೆ ಆಯಾಗ ಸ್ವಚ್ಛದು 15 ದಿನ ಅಟ್ಟೆ ಪೂರ ಮುಗಿಪೋಡು ಬಂದು ಮುಲ್ಲ ಊರುಗ್ಲ ಬತ್ತೆ ಮಾತೆರೆಗ್ಲ ತೋಚ್ಪೋಡು ಬಂದು ಎನ್ನಕ್ಕ ಪಂಡ ಪ್ರೆಗ್ನೆಂಟ್ ಇತ್ತಲ್ಲತ ಸೆಕೆಂಡ್ ಪ್ರೆಗ್ನೆಂಟ್ ಎನ್ನಕ್ಕ ಅಂಚದಾಲೆಗ ಮದ್ಮೆಗೆ ಬರಾತಿಚ್ಚಿ ಅಂಚದಾಗ್ಲಿ ಮತ್ತು ತೋಚ್ಪಾಗ ಮದಿಮಾಲೆನ್ ಬಂದು ಅಡೆ ಮುಟ ಬೈತೀನಿ ಇಡೇ ಮುಟ ಬೈತೀನಿ. ಸೊ ಇತ್ತ ನೆಕ್ಸ್ಟ್ ನಮ್ಮನಿಲ್ಲ ಲಾಸ್ಟ್ ಬೈಬೊಕ್ಕ ಪೋಪೇರು. ಹಾಯ್ ಭೂಮಿಕಾ ಶೆಟ್ಟಿ ಹಾಯ್ ಏರ್ ಭೂಮಿಕಾ ಒಂದು ಇಂಕಲ್ ಇಲ್ಲದ ಭೂಮಿಕಾನ. ಐ ಆಮ್ ಗುಣನಾಥ್ ಫ್ರಮ್ ಓಲಿತಾರ್ ಮಾರೀರ್. ನೆಕ್ಸ್ಟ್ ಸೈಡ್ ಹಾಯ್ ಹಲೋ. ಸಂಗೀತಾ ಶೆಟ್ಟಿ ಹಾಯ್ ಹಲೋ. ಪಾಪನ ಕೂಕರು ದೊಂಬು ತಿರ್ಕುನು ಮೂಲ್ ಬಚ್ಚೆ ತೋನು ಸೇಂಕುನು ಬಂದು ಕೂರ ನಮ್ಮ ಚಾಕಂಡು ಬಂಗದಿಯೇ ಅಯ್ಯೋ ಚಲಿಯತ್ತೆ ಚಾಂಡ ಇನ್ನಂಡೆ ಈರಿಯಪ್ಪ ಬತ್ತಿನೂರುಕೋ ಯಾನ್ ಮರಣಿ ಬೈದ. ಹಾಯ್ ಫ್ರಮ್ ಬ್ಯಾಂಗ್ಳೂರ್ ಥ್ಯಾಂಕ್ ಯು ಅಲ್ಪದ್ದು ವಾಚ್ ಮಾಡ್ತಂತೆ ಬ್ಯಾಂಗ್ಳೂರ್ ಬತ್ತಿತ್ತೆ ಹೆಂಗೆ ಮಂಡ್ಯಡ್ಲ ಒಂದು ಸಬ್ಸ್ಕ್ರೈಬರ್ ಇತ್ತಾರೆ. ಬಟ್ ಮೀಟ್ ಮಲ್ಪ್ಲೆ ಅಂತೀರ. ಬಟ್ ಹೆಂಗೆ ಪೋಯಿನ ಕಡೆ ಬರ ಗೊತ್ತಾಪಚ್ಚಿ ಪೊಕ್ಕಡೆ ಬೋದು ಓಡಿ ಬರ್ಪುನು ದಾಯಗಂದು ಕಟೀಲಿಗೆ ಬತ್ತಿತ್ತಾರತ್ತೆ ಹೆಚ್ಚೇನು ಮಸ್ತ್ ಸಮಯ ಉಂಡು ಮೊರಣಿ ಹೊರ ಬತ್ತಿತ್ತು. ಮೊರಣಿ ಕಂಟಿನ್ಯೂಸ್ ಒಂದು 2-3 ಸರಿ ಬೈದೆ ನಾನು ಮೊರಣಿ ಬಣ್ಣ ಮೊರಣಿ ಅತ್ತ ಆ್ಯಂಡ್ ಈ ಮಂತಡ್ ಬೊಯ್ಚಿ ಪೋಯಿ ಮಂತಡ್ ಬೈದು ತುಳು ಬರಲ್ಲ ಹೌದಾ ಕನ್ನಡ ಮಾತಾಡೋದಾ ಹೇಳಿ. ಅಶ್ವಿನಿ ಪೂಜಾರಿ ಹಾಯ್ ಹಲೋ. ಎನ್ನ ಯೂಟ್ಯೂಬ್ ಸಪೋರ್ಟ್ ಬರಲೆ ಓಕೆ ಕೊರ್ಕ ಮಾತೆರ್ನ ಅದನ್ನ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ. ಏನೋ ಚಾನಲ್ ನೇಮ್ ಬನ್ನಿ. ಮದುವೆ ಮುಗೀತು ಇರೇಗ ಬೆಳ್ತಂಗಡಿ ಗೊತ್ತಾ ಅಕ್ಕ? ಬೆಳ್ತಂಗಡಿ ಗೊತ್ತು ಗೊತ್ತುಂಟು ಧರ್ಮಸ್ಥಳ ಬೆಳ್ತಂಗಡಿ ಹೊರ ಉಡುಪಿದಾಗ್ಲೇನು ಮೀಟ್ ಹಾಲೆ ಅಕ್ಕ. ಓಕೆ ಮೀಟ್ ಅಕ್ಕ ಇತ್ತವನ್ ಪಾರ್ ಒಕ್ಕ ಮೀಟ್ ನಂಗೆ ಏರ್ಲ ಇಜ್ಜಾರ್ ಬೊಕ್ಕ ಕುಡು ಇತ್ತೆ ಈ ಲೈವ್ ಬರ್ಪಾರ್ ನೆಕ್ಸ್ಟ್ ಲೈವ್ ನಿಂಗಲ್ ಇಜ್ಜಾರ್ ಬೊಕ್ಕ ಯಾನ್ ನಂಬೊಂದು ಬತ್ತದ ಬೊಕ್ಕ ಕಂಟಿನ್ಯೂಸ್ ಏನಟ್ಟು ಟಚ್ ಹಿಡಿಪಿಲ್ಲ ಅಪ್ಪಾಗ ಬರ್ಕ. ಏಯ್ ಮಂಗೆರೆಗ್ಲಿ ಬೇಲೆ ಇಚ್ಚಿ ಸೆಡ್ ಹಾಯ್ ಹಲೋ. ಇನ್ನ ಅತ್ತಿ ಬೊಕ್ಕ ಅಣ್ಣೆ ಅತ್ತಿಗೆನಾ ಇಲ್ಲಾಗ ಬತ್ತೆರ ಇಜ್ಜಿ ಎಲೆಂಜಿ ಬರ್ಪೆ ಕುಂಟಿ ಲಾಂಗ್ ಇರುಕು ಕಟ್ಟು ಕುಂಟಿ ಆಯನು ಕುಂಟಿ ಒಂಜಿ ಕೇಳವು ಭಾಷೆ ಹೂವ ಗೊತ್ತಿದ್ದಿ ಇಂಕ ಕುಂಟಿ ಒಂಜಿ ಅರ್ಥಾನ್
ಲೈಕ್ ಮಲ್ಪ್ಲೆ ಬೇಗ ಬೇಗ ಟೆಕ್ಸ್ಟ್ ಮಾಡ್ತಾನೆ ಇಪ್ಪೆ ಜನ ಹೆಂಗಳು ಬೋರ್ ಅಪ್ಪ ನಾನು ಬಂದು ಮಂತ್ ಪೋಪೆ ಸೀದ ನೆಕ್ಸ್ಟ್ ಇಯರ್ ಬೆಳ್ತಂಗಡಿಗೆ ಬನ್ನಂಕ ಪನ್ಲೆ ಮೀಟ್ ಅಕ್ಕ ಅಕ್ಕ ಓಕೆ ಖಂಡಿತ ಯಾನಿತ ಒಡೆ ಒಡೆ ಪೋಪೆಂದು ಎಂಕೆ ಗೊತ್ತಿಪ್ಪುಜಿ ಇದೆ ಮಂಡೆ ಪೋಪೆಂದು ಗೊತ್ತಿತ್ತು ಒಂಜಿ ವಾರ ದುಂಬೆ ಪಂಡ ಅಂಚದಾರು ಮೀಟ್ ಮಲ್ಪು ಅಂಚಿಂಚ ಪಂಡೆ ಸಡನ್ ಸಡನ್ ಅದು ಪೋಪಿನಿ ಹೆಂಗೆ ಎನ್ನ ಹಸ್ಬೆಂಡೇ ಪನ್ಪುಜಿರ್ ಕೆಲವ್ರ ಅಡೆ ಪೋಯಿ ಇಡೆ ಪೋಯಿ ಎಂದು ಡಿಸೈಡ್ ಮಾಡ್ಪ ಸಡನ್ ಪಿದಾಡ್ದು ಪೋಪಾದ ಅಂಚ ಕೆಲವೊಂಜಿ ಪಂಡ್ರೆ ಅಪ್ಪುಜಿ ಉಡುಪಿ ಉತ್ಸವ ಮಿನಿಯರನ್ನ ಪೋತಾರ ಎಂಚೊಂಡು ಉಡುಪಿ ಉತ್ಸವ ನನಗೆ ತಟ್ಟ ಉಂಡಿಗೆ ಎರಡ ಪೋತುನ ಇತ್ತನ ಮನೇಲಿ ಹಾಯ್ ಹವರ್ ಯು ಐ ಆಮ್ ಫೈನ್ ಇಲ್ಲಡೆ ಎಲ್ಲ ಇಜ್ಜೇರಾ ಇಲ್ಲಡು ಉಳ್ಳೋಲು ಭೂಮಿ ಉಳ್ಳೋಲು ಅವು ಬುಡಿ ಎರಡು ಏನು ಒತ್ತಿ ಮುಖಪುರ ಜನ ಪಿದಾಯಿ ಪೋತೀರು ಮದಿಮೆ ಪುರಾಂಡ್ ಹಾಯ್ ಅರುಣ್ ಶೆಟ್ಟಿ ಹಲೋ ಅಕ್ಕ ಉಡುಪಿ ಪರ್ಯಾಯದ ಕಪ್ಪಗ ಮೀಟ್ ಅಕ್ಕ ಏಪ ಉಡುಪಿದ ಪರ್ಯಾಯ ಅವೇನ ಉಡುಪಿ ಉತ್ಸವ ಪರ್ಯಾಯ ಬೇತೆ ಬೇತೆನಾ ಒಂಜನ ಉಡುಪಿ ಉತ್ಸವ ಮೋಸ್ಟ್ಲಿ ಬೇತೆ ಕಟ್ಟಿಪ್ಪುಡದ ದಾಲೆ ಇಚ್ಚಿ ಪನೋಡು ಏನಾನಿ ಪೂರ ದಾದ ಬುಡೇದಿಯಾ ಅಬ್ಬಾ ದಾದ ಸ್ಪೆಷಲ್ ಸದಾನಂದ ಶೆಟ್ಟಿ ಸ್ಪೆಷಲ್ ದಾದ ಕೋಡೆದ ಕೋರಿ ನಿಕ್ಲಿಗೆ ದಾದ ಪರ್ಯಾಯ ಜಾನ್ ಏಟಿಂಗ್ ತುಕ್ ಮೋಸ್ಟ್ಲಿ ಡೌಟ್ ನಾನು ಒಡೆ ಹೋಗ್ನ ಡೌಟ್ ನಾನು ಸೀರಿಯಸ್ ಲೈಫ್ ಸೀರಿಯಸ್ ಆಡೋದಿಲ್ಲ ಯಾವ ಜಾಲಿ ಬಂದು ನಾನು ಸೀರಿಯಸ್ ಆಡೋದು ನಾನು ಪೂರ ಕಡೆ ಪೋಪುಂಡು ಡೌಟ್ ಇಲ್ಲಡ್ದಾದ ಕಚ್ಚಿಪು ಇಲ್ಲಡ್ದಾದ ಕೋರಿ ಹಾಯ್ ಹಲೋ ಇನ್ನ ಅಟಿಲ ಅಂಡ ಎನ್ನ ಅಟಿಲ ಆತನ ಕೋಡೆದ ಕೋರಿಂಡು ಕೋಡೆದ ಪನ್ಪೆಂದೇನು ರುಚಿ ಕೋಡೆನ ಬೈಯಗೆ ಮಲ್ಪುಂಡು ನಮ್ಮ ಸೊ ಅಂಚದ ಕೋರಿ ಮೀನು ಪುರ ಮಲ್ತಂಡ ನೆಕ್ಸ್ಟ್ ದಿನ ಕೆಟ್ಟೆ ಆಪುಂಡತ ಅಂಚದು ನಮ್ಮ ಜಾಸ್ತಿ ಮಲ್ಪುವ ಸೊ ಕೋರಿ ಮೀನು ಪುರ ಇನ್ನಿಕ ಎಡ್ಡೆ ಆಪುಂಡು ಸೊ ಅವುಂಡ ನೆಕ್ಸ್ಟ್ ನುಪ್ಪುದೀತ್ತೆ ಎಕಡೆ ಕುಕ್ಕರ್ಡು ನುಪ್ಪು ಆತಂಡ ಹೆಂಗೆ ಉರ್ಪೆಲ್ಲರಿ ಇಷ್ಟ ಹೆಂಗೆ ಕೋಡದು ಉರ್ಪೆಲ್ಲರಿ ಲಾಯ್ಕ್ ಬೇಯ್ಪದ್ದಿತ್ತ ದಿಟ್ಟು ಮಾಮಿ ಬೇಯ್ಪದ್ದಿತ್ತು ಪೋತೀವಿ ಬೇಯ್ಪದ್ದೆ ಕೋಡೆ ಒಂಚೂರು ಬೇಯ್ದಿತ್ತಿಜಿ ಕುಕ್ಕರ್ಡು ಮಲ್ತ ಎಡ್ಡೆ ಹಾಪುಜದು ಉರ್ಪೆಲ್ಲರಿ ಸೊ ಅಂಚದು ಅರ್ಧಂಬರ್ಧ ಬೇಯ್ತಿತ್ತಂಡು ಮಸ್ತ್ ಪಾರ್ದಿತ್ತು ಕುಕ್ಕರ್ಡು ಎಂಕಲ್ ಇಪ್ಪುನ ಒಂಜಿ 2 ಲೀಟರ್ ಕುಕ್ಕರ್ಡು ಮಸ್ತ್ ಪಾಡ್ನ ಮೂಜಿಲ್ ಪಾವುದಾತು ಪಂಡ ಯಾವ್ಜಿ ಅಂಚದವು ಬೇಯ್ದಿತ್ತಿಜಿ ನೀ ಕಾಣೆ ಮಾಮಿ ಕುಡ ಒಂದೆಟ್ಟು ದಿಕ್ಕೆಲ್ಡು ಬೇಯ್ಪದಂತೆ ಪೋದಿತ್ತೀರ ಅವೇ ಉಂಡು ಯಾನು ಉರ್ಪೆಲ್ಲರಿ ಉಂಟೆ ಒಂಜಿ ವೇಳೆ ನಾಯಿಲೆಗ್ ಪುರ ಬುಲಂತೆದಿತ್ತು ಕೋರಿಯ ಇಲ್ಲಾಗ ಬರ್ಪೆ ಬಲೆ ಪೊಯ್ ಒಂದು ಏರೊಂದು ಗೊತ್ತಾ ಒಂದು ಜನ ಹಸ್ಬೆಂಡಾ ಅಥವಾ ಬೇತೆ ಅರುಣ್ ಶೆಟ್ಟಿಯ ಗೊತ್ತು ಜನಕ್ಕೆ ದಿವ್ಯಾ ವಿಜಯ್ ಹಾಯ್ ಸೀಸ್ ಹಲೋ ಹಾಯ್ ಮಾತ್ರಿಗಳು ಹಾಯ್ ಇಲ್ಲಾಡ ಕೈ ಕೋರಿ ಲೈಕ್ ಮಾಡಿ ಅಪ್ಪ ಎಂಕೆನ್ನ ಮಿತ್ತೆ ಡೌಟ್ ಓಕೆ ಮಲ್ಲೇಜಿ ನಿಕ್ಲೆ ಮಿತ್ತೆ ಡೌಟ್ ಅನ್ನಂಡ ಗೊತ್ತಣ್ಣು ಏರಂದ ತನು ಹಾಯ್ ಹಲೋ ಮದ್ಮೆ ಕಮ್ಮತ್ತು ಮದ್ಮೆ ಹಾಯ್ ಹಲೋ ಸಂಡೆ ದೇವಸ್ಥಾನ ತಿರ್ಗಾರ ಪ್ಲ್ಯಾನ್ ಇಚ್ಚಿ ಎರಿಗ್ ಮಾಮಿ ಒಲ್ಲೇರು ಮಾಮಿ ಬೆಲೆ ಒತ್ತೇರು ನಿನ್ನನ್ನು ಕೇನ್ನೆಗುಲ ಬತ್ತೇರು ರಮ್ಯಾ ಕುಲ ಅಲ್ಲಿಗೆ ಅರೆ ಇದು ಬರ್ತಿದ್ದೀರ ಐತೆ ಬೂಗೆ ಬೂಮ್ ರಮ್ಯಾನ ಮೋಲ್ ಮುಲ್ತಲ್ ರಮ್ಯಾನೆ ಮುಖೇಶ್ ಅಂದ ಅಲ್ಕುಲ ಅಲ್ಲ
ಐ ಆಮ್ ಫ್ರಮ್ ದುಬೈ. ಥ್ಯಾಂಕ್ ಯು. ದಿನ ಅಣ್ಣಗೆ ಬೇಲೆ ಇತ್ತಲ್ಲ ಕೂತೊಂದು ಇಲ್ದಾಡ ಬರ್ತದೆ ಬೇಲ ಅಂತ ಪರವಂಡು ಬೇಲ ಅಂತ ಪರ ಏನೋ ನಾಯಿಗೆ ಗೊತ್ತು. ಈರ್ನ ಭಾಷೆ ನನ್ನ ಪನ್ನೊಲ್ಲಿ ಅಂಕಲ್ಲ ಭಾಷೆ ಬಾತರ ವೇಚಣ್ಣ ಮಲ್ಲೇಚ್ ಏನೇನೋ ಬರ್ತೀನಿ. ತುಗೆಲ್ ನಾಮ ಕಾಲೆ ಸಾಮ ಪಂಡ್ರ ಬತ್ತನ ಮಾತ್ರ ಪನ್ಲಿ ಚೆನ್ನ ಪಂಡ್ರ ಪೋಡ್ಚಿ. ಗುಣನಾಥ್ ಫ್ರಮ್ ದುಬೈ. ಲೈಕ್ ಮಾಡಿ ಸೋನು ಬಂದು ಲೈಕ್ ಮಾಡಿ. ಸೋನು ಬಂದ್ಲ ಬಲಿದೆ ತೋಚ್ಪಾಗ ನಮ್ಮ ಲೈವ್ ಬಲೆ. ಆರ್ ಭೂಮಿ ವಿಚ್ ಕ್ಲಾಸ್ ಅಕ್ಕ? ಡಿಗ್ರಿ. ವಿಚ್ ಕ್ಲಾಸ್? ಏಳನೇ ಕ್ಲಾಸ್. 7ನೇ ಕ್ಲಾಸ್. ಏನ್ 10ನೇ ಕ್ಲಾಸ್ ಕೂಡ ನಾನು ಮಕ್ಕರ ಪರಂಡ್ ಇತ್ತೆ ಬರ್ಪೆ ಬಾಯ್ ಬೊಡ್ಚಿ ಅಗತ್ತೇಜ್ ಅಲ್ಲೇ ಕುಲ್ಲೆ. ಆರ್ ಭೂಮಿ ವಾಂಡತ್ತ. ನೆಕ್ಸ್ಟ್ ಅಮ್ಮು ಪಚ್ಚು ಹಾಯ್ ಹಲೋ. ವಾಟ್ ಸ್ಪೆಷಲ್ ಟುಡೇ? ಚಿಕನ್. ನೆಕ್ಸ್ಟ್ ತೆಲ್ಪುನ ಕಡ ಉಡ್ತೇರು. ಲೈವ್ ಬಲೆ ಅನ್ಪುನ್ ಲೈವ್ ಬತ್ತನೇ ಇರ್ಲಿಚ್ಚೆ. ಭೂಮಿ ಸೇಸ್ ಚೂರು ಪಾತಿರ್ಲಿ ಪಾತಿರ್. ನೀನ ಪಾತಿರ. ರಶ್ಮಿತಾ ಸುವರ್ಣ ಹಾಯ್. ಸ್ವಪ್ನ ಮೂಲ್ಯ ಹಾಯ್ ಹಾಯ್ ಹಲೋ ಮಾತಿರೆಗ್ಲ ಹಾಯ್. ಓರೋರ ಕಾಮಿಡಿ ಮಲ್ಪೊಡು ಖುಷಿ ಆಪುಂಡು. ಓರೋರ ಕಾಮಿಡಿ ಮಲ್ಪೊಡು ಖುಷಿ ಆಪುಂಡು. ನೆಕ್ಸ್ಟ್ ಎಂಚೊಲ್ಲಾರು ಸೌಖ್ಯವಲ್ಲ ಏರೆಂಚೊಲ್ಲಾರು ಹಾಯ್ ಆಂಟಿ. ಹಲೋ ಅಂಕಲ್ ಹಾಯ್. ರೇಷ್ಮಾ ಹಾಯ್. ಆಂಡೆ ವನಸ್ಸು ಹೆಚ್ಚಿನ ನಾವು ಕೂಲಿ ಇತ್ತಂಡ ಇನ್ನ ಮೈತಿ ದಿನ ಕೂಲಿಲಕ ಉಪ್ಪೊಡು. ಕೂಲಿ ಇತ್ತ ನಿನ್ನ ಕೂಲಿದ ಲೆಕ್ಕ ಇಪ್ಪೊಡು. ಸಂಡೇ ಸ್ಪೆಷಲ್ ದಾದೆ ಚಿಕನ್. ಕೃತಿಕಾ ಹಾಯ್. ಸಂಡೇ ಸ್ಪೆಷಲ್ ಕೋರಿ ಸೆಡ್ ಹಾಯ್. ಏತು ಸಾರಿ ಪಂಡೆ ಅಂದಿಚ್ಚಿ ಆನೆ ಕಡೆ ಇನ್ನ ಇಲ್ಲಾಗು ಒರಲ ಅಮ್ಮ ಬತ್ತಿಜೇರ ಒರ ಬೊಯ್ದೇರು ಬೈದಿಜೇರು ರಮ್ಯ ಕುಲ್ಲ ಮೆಸೇಜ್. ಬೆತ್ತ ಪಾತಿರ್ಲಕ್ಕ ರಮ್ಯ. ಹಾಯ್ ಅಕ್ಕ ಹಲೋ. ಯಾನ್ ಪುದರ್ಮತ ಬಂದ್ಪುಜಿ ಖಾಲಿ ಕಮೆಂಟ್ ಓದೊಂದು ಪೋಪೆ. ರಜನಿಕಾಂತ್ನ ಫ್ರೆಂಡ್ಗೆ ಈರ್ ವೇರ್ ಆರ್ ಯು ಫ್ರಮ್? ಐ ಆಮ್ ಫ್ರಮ್ ಬೈಲೂರು. ಏತ್ಲೆಪ್ಪೊಡು ಯಾನ್ ಎನ್ನ ಮಗೆ ಹಾಯ್ ಪನ್ಲೆ ಯೋಗಿ. ಹಾಯ್ ಯೋಗಿ. ಮನಸ್ಸಾಂಡ ಮನಸ್ಸಾತಿಸಿ ನಾನು ಹೊಡೀತ ಬೇಗನ ಮನಸ್ಸು ಲೇಟ್ ಉಂಟು. ಇನ್ನ ಕ್ಯಾಟ್ ಡಾಗ್ ಏನ ಮಲ್ಪೇರು ಎನ್ನ ಕ್ಯಾಟ್ ಡಾಗ್ ಮಂಗ್ಯರ್ನ ಗೆತ್ತೊಂದುಲ್ಲೇರು. ಕ್ಯಾಟ್ ಡಾಗ್ ಕ್ಯಾಟ್ ಕಿನ್ನಿ ಬಾರ್ದನ್ ಕ್ಯಾಟ್ ಮಿತ್ತುಂಡು ಬಿಸಿ ಉಂಡು ಕ್ಯಾಟ್. ಕೂದಲು ಜಡೆ ಹಾಕುವುದು ಕಳಿಸಿ ಮ್ಯಾಮ್ ಪ್ಲೀಸ್. ನಮಗೆ ಸಮಗಟ್ರ ತುಕ್ ಪನ್ಕ. ಹಾಯ್ ಹಲೋ. ಬೈಲೂರು ಎಸ್ ಬೈಲೂರು. ವಿಜಯ ತಲಪತಿನ ಮಾಮ ಏರ ರಜನಿಕಾಂತ ಫ್ರೆಂಡ್ಗೆ ವಿಜಯ ತಲಪತಿನ ಮಾಮಗೆ ಏರು ಏರಂದು ಗೊತ್ತಿಜ್ಜಿ. ಏರೆಗೆ ಏನ ಪನೊಂದುಲ್ಲಾರಂದೇ ಗೊತ್ತಿಜ್ಜಿ. ಇರೆಗೆ ಗೊತ್ತಿಜ್ಜಿ ಏನ ಪನೊಂದು ಲೈಕ್ ಮಲ್ಪ್ಲೆ. ಮಂಡ್ಯಡ್ದು ಯಾಪ ಬರ್ತೀನಿ. ಮಂಡ್ಯಡ್ದು ಅವು ಮಧ್ಯಾಹ್ನ ಎನ್ನು ಪೋತೊಂಡು ಮಧ್ಯಾಹ್ನದ ಹಿಂಗದಿಂದ ಮಂಡ್ಯಡ್ದು ಎಂಕಲ್ ಯಾನೋ ಮೊರಣೆ ಬತ್ತೆ ಮೊನ್ನೆ ಬಂದಿದ್ದೇನೆ ಮೊನ್ನೆ. ಎನ್ನ ಊರು ಮುಲ್ಕಿ ಅಂದೆ
ಯಾನು ಸೋನು ಯಾನು ಸೋನ್ಗೆ ಓ ಸೋನು ರಮ್ಯಾ ಕುಲ್ಲಲ್ ಒಂದು ಫೇಕ್ ಐ ಡಿ ಕ್ರಿಯೇಟ್ ಮಾಡ್ತಿದ್ದ ರಮ್ಯಾ ಕುಲ್ಲಲ್ ಲೆಕ್ಕನೆ ಯಾನು ಸೋನುಗೆ ಏತ್ ಕ್ರಿಯೇಟ್ಲ ಮಲ್ಪು ಹಿಂಗೆ ಗೊತ್ತಾಪ್ ನಿನ್ನ ಮಂಜಿ ಮೆಸೇಜ್ ಇಡು ಯೆಲ್ಲೋ ಟಿ ಶರ್ಟ್ ಗರ್ಲ್ ಯುವರ್ ಬ್ಲ್ಯಾಕ್ ಹಾಂ ಏರವ ಅವು ಏರ ರಮ್ಯನೇನ ಅಂದ ಹಾಂ ಆಲತ್ ರಮ್ಯನ ಒಂದದ ಅವು ಮಿತ್ತದೇ ಬೇತೇನ ಅವು ಫೇಕ್ ಕ್ರಿಯೇಟ್ ಮಲ್ಪುನಾಯಿ ಬೆದ ದಿನಕ್ಕೊಂದೊಂದು ಬರ್ಪುನ ಯೂಸರ್ ನೇಮ್ ಅವೇ ನಾನು ಬಂದಿತ್ತು ಅವ್ರ ಮನೆ ಕ್ಲಾಸ್ ಆಡಂತ ಬೊಕ್ಕ ಗೊತ್ತು ಜಿಂಕ್ ಹಾಯ್ ಸೀಸ್ ಹಲೋ ಪ್ರ್ಯಾಂಕ್ ಮಲ್ಪುಗ ಸೀಸ್ ಏನೊಟ್ಟು ಟೆನ್ಷನ್ ಬುರ್ದು ಖುಷಿ ವಿಪ್ಪರ ಟ್ರೈ ಮಲ್ಪಲೆ ಟೆನ್ಷನ್ ಮಾತ ಸೀಕ್ ಕಾರಣ ಆವಿ ಏನಿದೆ ಟೆನ್ಷನ್ ಟೆನ್ಷನ್ ಉಳ್ಳೆ ಇಂಚಿನ ಅತ್ತಿಗೆ ಸಿಕ್ಕರೆ ಪುಣ್ಯ ಮಲ್ಪೋಡು ಕೈಂಡ್ ಹಾರ್ಟೆಡ್ ಆ್ಯಂಡ್ ಹಾರ್ಡ್ ವರ್ಕಿಂಗ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಇತ್ತೆಲ್ಲ ನೆನಪು ಉಂಡಯಾನ ಹಾಂ ಗೊತ್ತಾಪ್ ದಿನ ಕೊಂಜೊಂಜಿ ಐಡಿ ಅನೀಶ್ ಭಂಡಾರಿ ಪನ್ನೇಕ್ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಏನ ದಿನ ಕೊಂಜೊಂಜಿ ಐಡಿ ಕ್ರಿಯೇಟ್ ಮಲ್ಪ ನೆಕ್ಸ್ಟ್ ಲೈವ್ ಬರ್ನಾಗ ಒಂಜೊಂಜಿ ರಮ್ಯಾ ಕುಲಾಲೊಂದೆ ಮಲ್ತೆ ಅವೇ ಜಾಸ್ತಿ ಟೆಕ್ಸ್ಟ್ ಮಂತೊಂದಿಪ್ಪೇರು ಅಕ್ಲೆಗ್ ಕನ್ವರ್ಟ್ ಗೊತ್ತಾಡ ತೈಕೆ ಗುರ್ತದ ಗುಲ್ಲೆ ಯಾನಿಜನ ಓದು ಜತ ಐಕೆ ವಾಟ್ಸಾಪ್ ಇನ್ನ ಟೆಕ್ನಾಲಜಿ ಪಟ್ಟ ಮಲ್ತೆ ಇತ್ತೆಲ್ಲ ನೆನಪು ಉಂಡ ಯಾನ್ ನೆನಪುಪ್ಪುಂಡು ಏಪಲ ಅವು ಒಂಜಿ ಮೆಸೇಜ್ ಇನ್ನ ಗೊತ್ತಾಪ್ ನಿಂಕ್ ಈ ಅಂದ್ ಈ ಹೊರ್ಮನೆ ಕ್ಲಾಸ್ದ ಯಾಣತ್ತ ನಿಕ್ಕೆ ಅನ್ ಮರ್ಯಾದಿ ಕೊರಡ ಅಕ್ಕ ಯುವರ್ ಬ್ಯಾಕ್ ಎಲ್ಲೋ ಸಿಸ್ಟರ್ ಈಸ್ ಲುಕಿಂಗ್ ನೈಸ್ ಥ್ಯಾಂಕ್ ಯು ರಿತೇಶ್ ಹಾಯ್ ರೇಖಾ ಕುಲಲ್ ಹಾಯ್ ದೀಕ್ಷಾ ಪ್ರೀತಿ ಸೆಡ್ ಹಾಯ್ ಹಾಯ್ ಮಾತ್ರಿಕಲ ಹಾಯ್ ಮ್ಯಾಮ್ ಹವರ್ ಯು ಆ್ಯಂಡ್ ಯುವರ್ ಸಿಸ್ ಇನ್ ಲಾ ನಿಕ್ಲ ಹಾಯ್ಗೆ ಹಾಯ್ ರಮ್ಯಾ ಪೋಯಲ್ಲ ಪೋಲ್ ಭೂಮಿಕಾ ದಾದ ಸ್ಟಡಿ ಮಲ್ಪುನು ನಾನು ಬಿ ಸಿ ಗಗನುಗ ಹಾಯ್ ಪನ್ಲೆ ಐ ಇನ್ನ ಮಲ್ಲ ಫ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಗಗನ್ ಹಾಯ್ ಥ್ಯಾಂಕ್ ಯು ಐ ಎಮ್ ಈಸ್ ಟೆಕ್ನಾಲಜಿಯಾ ಶರಣ್ಯ ಪೂಜಾರಿ ಹಾಯ್ ಅಕ್ಕ ಇಲ್ಲ ಫೇಸ್ಡ್ ಗೊತ್ತಾಪುಂಡು ಒರಿಯನ ಫೀಲಿಂಗ್ ಮೊಬೈಲ್ ಡೌಲ ಝೂಮ್ ಅದು ಫೇಸ್ಬುಕ್ ಕಣ್ಣುಡು ಗೊತ್ತಾಪುಂಡು ಒಂದು ಎನ್ನಾನಾ ಓ ಟೆನ್ಷನ್ ಇಡಲ್ಲ ವನ್ಯ ಓ ಅಂಚನ ಇಜ್ಜಿ ಟೆನ್ಷನ್ ಇಡ್ದಾಲ ಇಜ್ಜಿ ಯಾನ್ ಮರಣಿ ಪೂರ ತಿರ್ಗಿನ ತಾರ ಅಡ್ಡವಾರದಿಂಚಿ ಟ್ರಾವೆಲ್ ಅಂಚ ಸುಸ್ತುಂಡು ಮಸ್ತ್ ಇಂಕ್ ಮೇಕೈ ಪುರ ಅಂತ ಬೇನೆ ಅಂಚ ನಿದ್ರೆ ಯಾವುಜಿ ಕೋಡೆದ ನಿದ್ರೆ ಜೇದೆ ಕೋಡೆ 3 ಗಂಟೆ ಜೆತ್ನಲ್ಲ 5 ಗಂಟೆಲಿ ಹಾಕಿನಿ ಆಂಡ ಒಂದು 2-3 ದಿನ ಈ ವಿದರ್ ಕೂಡ ಸೆಟ್ ಆವಡದ ಅಂಚ ಫ್ರೆಂಡ್ಸ್ ಫಾರ್ ಎವರ್ ಅಣ್ಣನ ಒಟ್ಟಿಗೆಲ್ಲ ವೀಡಿಯೋ ಮಲ್ಪಲೆ ಅಣ್ಣ ಇಲ್ಲಡಿತ್ತನ ವೀಡಿಯೋ ಮಲ್ಪಗ ಅಣ್ಣ ಇಲ್ಲಡಿ ಇಪ್ಪುನೇ ಇಜ್ಜಿ ವೀಡಿಯೋ ಮಲ್ಪ ನೋಡಿ ಈಗ ತಿಕ್ಕಿನ ಸಂಡೆಲ್ಲ ಅಣ್ಣೆ ಪಾರ್ ಹಾಯ್ ಬೂಮ್ ಓ ಕಾಲೇಜ್ ಮಣಿಪಾಲ್ ಕಮ್ ಟು ಕರ್ನಾಟಕ ಓಕೆ ಎನ್ನ ಮಗಕ್ ಬೊಕ್ಕ ಆಯನ ಫ್ರೆಂಡ್ಗ ಹಾಯ್ ಪನ್ಲೆ ಕವಿತ್ ಗಗನ್ ಹಾಯ್ ಕವಿತ್ ಆ್ಯಂಡ್ ಗಗನ್ ಇನ್ನ ಜಾಬ್ ದಾದ ಎನ್ನ ಜಾಬ್ ಇತ್ತೆ ಸದ್ಯಗಿಜ್ಜಿ ಓಲ್ ಅಣ್ಣದಾದ ಬೇಲೆ ಮಲ್ಪುನು ಅಣ್ಣೆ ವೆಲ್ಡಿಂಗ್ ಪೋನುಲ್ಲೇರು ಆರ್ನಲ್ಲ ಅವು ಫಿಕ್ಸ್ಡ್ ಅತ್ತು ಆಯ್ತು ತಗೊಂಡು ವಿ ಆರ್ ವೇಟಿಂಗ್ ಫಾರ್ ಹೋಲ್ ಫ್ಯಾಮಿಲಿ ರೀಲ್ಸ್ ಓಕೆ ಮಲ್ಪಕ 2-3 ವೀಕ್ಸ್ ಆಯ್ಬೇಕು ಏನ್ಲ ಎತ್ತಿಜ್ಜಿ ಮಲ್ಪರ ಆತಿಜ್ಜಿ ಮಲ್ಪಕ ಪೂರಿ ಜನ ಫ್ರೀ ಆಯ್ಬೇಕು ಮಲ್ಪರ ಒರಿಯರಿ ಬಿಸಿ ಇತ್ತನ ಮಲ್ಪರ ಚಿಟ್ಟೆನಿದುಲ್ಲೆ ಮಾಮಿ ಇತ್ತನ ಮಲ್ದೊರೆ ರೀಲ್ಸ್ ಮಾಮಿ ಬೇರೆ ಪೋತೀರಂಚ ಅದು ಮಲ್ಪರ ಆಯ್ತು ಇನ್ನ ನೈಲ್ ತುಯ್ಯೆ ಅಂದೇ ಅಂತ ತೋಚ್ಪದೆ ಮಾತ್ರಿಕ್ಲ ನೈಲ್ ಪೂತುಲಾತ್ ಮಧ್ಯರೂರು ಹಾಯ್ ಸಿಸ್ ಹವರ್ ಯು ಐ ಆಮ್ ಫೈನ್ ಹಾಯ್ ಭೂಮಿ ಹಾಯ್ ಅಲ್ಲಿ ಬೇತೆದಲ್ಲ ಪಂದೆ ಇನ್ನ ಬೇರೆ ಜಾದಿ 2 ಇಯರ್ಸ್ ಅಂಡ್ ಥ್ಯಾಂಕ್ ಯು ಸಿಸ್ ಅಗಲೆಗ್ ಭಾರಿ ಖುಷಿ ಆಂಡ್ ವೆಲ್ಕಮ್ ಹಾಯ್ ಸ್ವೀಟ್ ಬ್ಯೂಟಿ ಸೆಡ್ ಹಾಯ್ ಹೆಲೋ ಹಾಯ್ ಅಕ್ಕ ಹೆಲೋ ಹಾಯ್ ಭೂಮಿ
ರಿಪೀಟ್ ರಿಪೀಟ್ ಒಂದು ಆಯ್. ಅಯ್ಯೋ ದೇವ ಏರ್ ಮೆಸೇಜ್ ಮಾಡ್ತೀನಿ ಅಂದ್ರೆ ಎಂಗ್ಲಿಗೆ ಕನ್ಫ್ಯೂಷನ್ ಆಡಿ ಹೆಂಗೆ ಗೊತ್ತಾ. ಈ ಅಣ್ಣನ ಲವ್ ಮ್ಯಾರೇಜ್ ಅತ್ ಅರೇಂಜ್. ನೆಕ್ಸ್ಟ್ ಪಟ ಪಟ ಅಣ್ಣನೊಟ್ಟಿಗೆ ರೀಲ್ಸ್ ಮಲ್ಪಲಿ. ಅಣ್ಣನೊಟ್ಟಿಗೆ ರೀಲ್ಸ್ ಮಲ್ಪುಗ ಕನ್ಫ್ಯೂಸ್ಡ್. ಯಾಕಡೆ ಅಣ್ಣ ಎತ್ತೇರ ಅಣ್ಣ ಇಪ್ಪು ನನಗೆ ಏರ್ಲ ಬಾಯ್ ಬಿಡ್ಪುಜಾರ ಅಣ್ಣ ಎತ್ತೆ ಇಜ್ಜೇರ ಅಂದು ಮೋಸ್ಟ್ಲಿ. ಲಕ್ಷ್ಮಿ ಕೆ ಹಾಯ್ ಸಿಸ್ ಹೆಲೋ. ಕನ್ಫ್ಯೂಸ್ಡ್ 50% ಗೋತಾ ಡಾಟಾ. ಭೂಮಿಸ್ ಕ್ಯೂಟ್ ವಿಶ್ ಸಿಂಪಲ್ ಲುಕ್. ಅಣ್ಣ ಅವು ಅಣ್ಣ ಓ ಕ್ಯಾಸ್ಟ್ ಇರು ಕೊಂಕಣಿ ಅತ್ತ ಅಣ್ಣ ಕೊಂಕಣಿ ಆಲುಂತೆ ಆರ್ ಎಸ್ ಪಿ ಪನ್ಪಿರತ್ತ ಅಂಚ. ವೇರ್ ಇಸ್ ಯುವರ್ ಹಸ್ಬೆಂಡ್? ಮೈ ಹಸ್ಬೆಂಡ್ ಈಸ್ ಗೋಯಿಂಗ್ ಫ್ರೆಂಡ್ಸ್ ನೋಟು ಪಾರ್ಟಿ. ವೇರ್ ಇಸ್ ಯುವರ್ ಹಸ್ಬೆಂಡ್ ಪಂಡದ ಯಾನ್ ಅಂಚನೆ ಏತ್ ಲೈವ್ಡ್ ಮಂತೆ. ಮಂಗೆ ಅನ್ಸುತ್ತಲ್ಲ ಏತ್ ಲೈವ್ಡ್ ಮಲ್ದೆಗೆ ನಮಕ್ ಗೊತ್ತಾಪುಂಡು. ಈರ್ನ ಮಾಮಿನ ಲೆಪ್ಪುಲೆ ಮಾಮಿ ಇಚ್ಚಿಂದ ಒಲ್ತು ಲೆಪ್ಪು ಮಾಮಿ ಬೇಲೆ ಪೋತೆ. ಈರ್ನ ಹಸ್ಬೆಂಡ್ ವಾ ಕ್ಯಾಸ್ಟ್ ಶೆಟ್ಟಿ. ನೆಕ್ಸ್ಟ್ ಪಟ ಪಟ ಪೋಡ್ ಪಟ ಪಟ ನನ್ನ ನೆಟ್ ಡಾಟಾ ಖಾಲಿ ಆಪುಂಡು. ಮದ್ದೆಂಬಕ್ಕೆ ಬೊಕ್ಕ ಉರೂ ಆಪುಂಡು ಇಂಕ್ ಬೇಲೆಲ್ಲ ಇಜ್ಜಿ ಬೇಲೆ ಪುರ ಮುಗಿತುಂಡು. ಪಟ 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 ಪೋಡ್ ಟೆಕ್ಸ್ಟ್ ದಿನ ಬಂದ್ ಮಲ್ಪಿತ್ತೆ. ಭೂಮಿ ಡಾರ್ಲಿಂಗ್ ಒಂಜಿ ಪ್ರ್ಯಾಂಕ್ ಆ್ಯಂಡ್ ಶಾಕ್ ಪನೋಡ ಎಕ್ಕಡ್ ಅರುಣ್ ಶೆಟ್ಟಿ ಒಂಜಿ ಬೈದ್ಯರತೆ ಯಾನ್ ಕೈಸೆ ಹಾಯ್ ಮಜಾಕ್. ಯಾನ್ ಕೈಸೆ ಹಾಯ್ ಮಜಾಕ್ಗೆ ಈಯೆ ಬತ್ತಿನ ಓಕೆ ಸರಿ ಪಡು. ಅಣ್ಣ ಓ ಕಾಸ್ಟ್ ಅಣ್ಣ ಓ ಕ್ಯಾಸ್ಟ್ ಏರ್ ನೆನ್ನಣ್ಣ ಕೊಂಕಣಿ. ಅಭಿಷೇಕ್ ಅಭಿ ಹೆಲೋ. ಮಂಡ್ಯರ್ದು ರಿಟರ್ನ್ ಊರಿಗೆ ಬನ್ನಾಗ ಬೋರ ಇಚ್ಚಿ ಬೋರ ಅಂಡ್ ಬರೋಡತೆ ಎಂಕಲ್ ಊರಿಗೆ ಬರೋಡತೆ ಪಂಡಲ ಅಲ್ಲೇ ಕುಲ್ಲಾರಪ್ಪಂಡ. ಪೂಜಾ ಆಚಾರ್ಯ ದಾದಿ ಸ್ಪೆಷಲಿನಿ ಕಾಂಡೆ ದೋಸೆ ಮಧ್ಯಾಹ್ನ ಕೋರಿಂಡು. ಹೆಲೋ ಫ್ರೆಂಡ್ ಹವ್ ಆರ್ ಯು? ಐ ಆಮ್ ಫೈನ್. ಇನ್ನ ಪಿರಾಡು ಕುಲ್ದಿರತ್ತೆ. ಆರ್ನ ನೇಮ್ ಭೂಮಿಕಾ ಅತ್ತೆ ಎನ್ನ ಸಿಸ್ಟರ್ನಲ ನೇಮ್ ಭೂಮಿಕಾ. ಓ ಅಂದೆ ಎನ್ನ ಪಿರಾಡ್ದು ಕುಲ್ದಿರ. ಎನ್ನ ಯಾನ್ ಅರುಣ್ ಶೆಟ್ಟಿ ಓ ಅಂದ ಅತ್ತೆ ಗೊತ್ತೇ ಜಂಕ್ಲೆಗ್ ಅರುಣ್ ಶೆಟ್ಟಿಂದು ಹಸ್ಬೆಂಡ್ ಓ ಕ್ಯಾಸ್ಟ್. ಓ ಏರ್ನ ಹಸ್ಬೆಂಡ್ ಏತ್ ಸರಿಗೆ ಎನ್ನ ಹಸ್ಬೆಂಡ್ ಶೆಟ್ಟಿ ಓಕೆ ಎನ್ನಣ್ಣ ಕೊಂಕಣಿ ಏತ್ ಸರಿಗೆ ಎನ್ನುವರು. ರಮ್ಯ ಕುಲಾಲ್ ಎಕ್ಕಾಡ್ಗೆ ಏನ ಎಕ್ಕಾಡ್ ಏರುಂದು ఉందాయి. హేసీస్ ఎంచోల్లరు ఉందాలు హేసీస్ ఎంచొల్లర్ ఏ సౌఖ్యోల్ల ఇరెంచొల్లర. ఓ ప్లేస్ లైక్ ಆ್ಯಂಡ್ ಇರೆಗ್ ಅಲ್ಪ ಒಲ್ಪ ಮಂಡ್ಯಡ ಎಂಕ್ ಇಸ್ಕಾನ್ ಟೆಂಪಲ್ ಇಷ್ಟ ಅಲ್ಲ ಟೈಮ್ ಮುಂದಿತ್ತನ್ ಪ್ಲೇಸ್. ತುಲ ರಮ್ಯಾ ನಿನ್ನ ಯೂಸರ್ ನೇಮ್ ಯೂಸ್ ಮಲ್ತದ್ದು ಮಂಗೆ ಮುಂದುಲ್ಲ ನಮ್ಮನ್ನು. ಐ ಆಮ್ ಕಮ್ಮಿಂಗ್ ಮೈ ಸಿಸ್ಟರ್ ಮಾರ್ಕೆಟ್ ಗೋಯಿಂಗ್ ವಿಸ್. ಅಯ್ಯೋ ಭೈಬತ್ತಿನ ಮಾತೇರ್ನು ಕಮೆಂಟ್ ಇಡು ಓದೇವ ಪುಣ್ಯಾತ್ಮಯ್ಯನು ಅವೇ ನೀವು ಓದುದಿತ್ತು ಹೊಡೆಯಿತು ಹೊರ್ತು ಮಾನವದೇದಿತ್ತು. ರಮ್ಯಾ ಕುಲ್ಲಲ್ ಭೂಮಿ ಹಾಯ್ ಅರುಣ್ ಶೆಟ್ಟಿ ರಮ್ಯಾ ಕುಲಾಲ್ ಅರುಣ್ ಶೆಟ್ಟಿ ಹಾಯ್ ಅಂತ ಏರೆ ಗೊತ್ತು ಮರೇದಿ ನಾನು. ವನಿತಾ ಶೆಟ್ಟಿ ಡಿಲ್ಟ್ ಮಲ್ತೇರು. ಅಣ್ಣೇ ಬಿಸಿ ಇಪ್ಪೋನು ಮಂಡ್ಯರ್ಲ ಗೇಮ್ ಡೇ ಬಿಸಿ ಇತ್ತೇರು. ಆಣುಲೆಗ್ ಮದ್ಮೆ ಅದು ಜೋಕುಲ್ ಪುಟ್ಟಿ ಬೊಕ್ಕ ಜವಾಬ್ದಾರಿ ಬರ್ಪಿನಿ. ಪೊಣ್ಣುಲೆಗ್ ಎಲ್ಲರದೇ ಫ್ಯಾಮಿಲಿದ ಜವಾಬ್ದಾರಿ ಇಪ್ಪುಂಡು. 100%. ಅವ್ರ ಅಮ್ಮೆ ಗೊತ್ತುಂಡು ಬಂಗ ಬಂಡಿ 100% ಕರೆಕ್ಟ್ ಅಂಡಾರು. ನಾನು ಹುಷಾರುಲ್ಲೆಸಿಸ್ ವನಸಾಂಡು ನಾನು ಬತ್ತಿ ಬೊಕ್ಕ ಒಂಚೂರು ಕಮ್ಮಿ ಆಯ್ತು ಗೊಬ್ಬರ ಬಲ್ಲಿನ ಬಂತೆ ಬೊಕ್ಕ ಅವು ಕೇರ್ನ ಜಾತಿ ಅತ್ತು ಬೊಕ್ಕ ಎಲ್ಲ ಒಂದು 4 ದಿನ ಇವಾಗ ಕೊರು ಸುರು ಮಲ್ಪೇರು. ದಾದ ಮಾತ ಸ್ಪೆಷಲಿ ನೀ ಕೋರಿ ಸೆಡ್ ಹಾಯ್ ಹಲೋ ಯಾನ್ ಸೋನು ಅಂದ ಓಕೆ. ಅಕ್ಕ ಇರೇಗ್ ಭಗವದ್ಗೀತೆ ಗೊತ್ತುಂಡಾ?
ಗೊತ್ತುಂಡು. ಪಂಡಕ್ಕೇಂದೆ ಓದುದು ಐಕ್ ಭಗವದ್ಗೀತೆ ಓದುನಂಡ, ರಾಮಾಯಣ ಓದುನಂಡ, ಚಿಕ್ಕ ಪಟ್ಟ ಆತ್ ಭಕ್ತಿಡು ಓದೋಡು ಅವು ಮಲ್ಪುನು ನಾಂಡ ಮಾತ್ರ ಮಲ್ಪೋಡು. ಬೊಕ ಪಿದಾಯ್ದು ಓದುಲೆಕ್ಕ ನಾಟಕ ಅಂತದ್ದು ಉಲಾಯಿ ಭಕ್ತಿ ಇಪ್ಪಂದ ಅವು ವೇಸ್ಟ್. ಹಾಯ್ ಸಿಸ್ ಹಲೋ. ಆತ್ ಭಕ್ತಿ ಇತ್ತನ ಮಾತ್ರ ಓದುದು, ಒಕ್ಕಡೆ ಒಕ್ಕಡೆ ಓದರಲ್ಲಿ. ನನ್ನ ಸಿಸ್ಟರ್ ಸಾಂಗ್ ರೆಡ್ ರೀಲ್ಸ್ ಆತನಿಗೆ ತೂಲೆ ಅವು ನಾಡ್ನ ಸ್ಟುಡಿಯೋರ್ದು ಉಂಡು ರೆಡ್ ಸಾಂಗ್ ಕಡಬುತ್ತೆ. ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಓಕೆ ಖಂಡಿತ. ಮೇ ಯುವರ್ ರಿಲೇಷನ್ಶಿಪ್ ವಿತ್ ಯುವರ್ ಸಿಸ್ಟರ್ ಇನ್ ಲಾ ಬಿ ಲೈಕ್ ದಿಸ್. ಥ್ಯಾಂಕ್ ಯು ಸೋ ಮಚ್. ಮೆಲ್ಲ ಯಾನ್ ಏರ್ನ ಅಕೌಂಟದ್ದು ಬರ್ಪೆ ಹುಷಾರ್. ಆವ್ ಭೂಮಿ ಬೊಕ್ಕ ಇನ್ನ ಬಾಂಡಿಂಗ್ ಎಂಚ ಉಂಡು ಇತ್ತೆ ಉಂಡತ ಅಂಚನೆ ಉಂಡು. ಶ್ರವಣ್ ಶೆಟ್ಟಿ ಹಾಯ್ ಹಲೋ. ದಾದಾ ಬೇಲೆ ಮುಗ್ಗಿಂಡ ಬೇಲೆ ಇಜ್ಜಿಯಾ ಅಂದ ಸಮ ಮೆಸೇಜ್ ಮಲ್ಪಲೆ. ಓಕೆ ನಮಗೆ ಬೇಲೆ ಆದಿ ಕೂತೊಂದು ನಿಂಚ ಬೇಲೆ ಇತ್ತ ನಿಂಗೆ ಲೈವ್ ಬರ್ಪುಜ. ಬೇತೆ ಮೆಸೇಜ್ ಮಲ್ಪ ಬಂಡತ್ತ ಇತ್ತ ಮೆಸೇಜ್ ಮಲ್ತದ ದಾದದಿ ಬುಗ್ಗೆ ಯಾನ್ ಏತ್ ಎಂಕ್ ಎಲೆ ಭಗವದ್ಗೀತೆ ಸ್ಫೂರ್ತಿ ಉಂಡು. ಓಕೆ ಅವೇ ಓದು ನೀರೇ ಗೊತ್ತಿಪ್ಪುಂಡು ಏರ್ ಭಕ್ತಿದು ಓದುವೆರಕ್ಲಿ ಮಾತ್ರ. ಯಾನ್ ಹೊರಲ ತೂತುಜಿ ಎನ್ನ ಹಸ್ಬೆಂಡ್ ಮೆಗ್ಗಿ ವಿಡಿಯೋ ಬರ್ಪುಜಿರಾರು ಬರ್ಪುಜಿ ಆಯ್ಲ ಅಂಚನೆ ಇಲ್ಲ ಡಿಪ್ಪುಜಿ ತೋಜ್ಪಾಗ ಪಂಡ ಬೊಕ ವಿಡಿಯೋ ಬರ್ಪುಜಿ ನೆರ್ಪೆ ವಿಡಿಯೋ ಬರ ಮಲ್ತ ಯಾನ್ ಪಂಡ ಮನಿಪುಜಿ ಮೊನ್ನೆ ಅಮ್ಮ ಎತ್ತಿತ್ತಾರೆ ಏನು ವಿಡಿಯೋ. ಇನ್ನ ಹಸ್ಬೆಂಡ್ ಬ್ರದರ್ ಒಲ್ಲೇರು ಎನ್ನ ಹಸ್ಬೆಂಡ್ ಬ್ರದರ್ ಇಜ್ಜಿರು ಆಯ್ಲ ಪಿದೆ ಪೋತೆ ಉಗ್ಗ ತಿಂಡರೆ ಭೂಮಿಗೆ ಸೆಡ್ಡ ಹಾಯ್ಸ್ ಇಜ್ಜೀರ್ ಬಲೆ ತಿನ್ಪಲೆ. ನೆಕ್ಸ್ಟ್ ಅಣ್ಣ ಅಕ್ಕ ಮದಿಮೆಗ್ ಬೈದಿಜೀರ ಇಸಿಸ್ ಏರ್ನ ಅಣ್ಣ ಅಕ್ಕ ಓ ದಾಯಕ್ ಓಲ್ಲೆ ಏರು ಐಜ್ಜೆ ಪಿದೈಪೋತೆ. ಹಸ್ಬೆಂಡ್ನ ಮಗೆ ದಾದ ಮಲ್ಪುನು ಹಸ್ಬೆಂಡ್ನ ಮೆಗ್ಗೆ ಸೇಮ್ ಜನ ಒಂಜೇ ಬೇಲೆ ಉಪ್ಪು. ಸ್ಯಾರಿ ಬ್ಲೌಸ್ ಸ್ಟಿಚಿಂಗ್ ಗೋಲ್ ಮಲ್ತೀನಿ ಆ್ಯಂಡ್ ತಾಂಡ್ ಅವು ಪೂರ ಲಾಗ್ಡ್ ಪನ್ಪೆ ಕರಿಮಣಿತಲ ಲಾಗ್ದ ಸುಮಾರು ಜನಕ್ಕೆ ಏನಿರ್ತಾರೆ ಪೂರ ಒಂಜೇ ಲಾಗ್ಡ್ ಎಕ್ಸ್ಪ್ಲೇನ್ ಮಲ್ಪೆ ನೆಕ್ಸ್ಟ್ ಲಾಗ್ಡ್. ಹರೀಶ್ ಶೆಟ್ಟಿ ಹ್ಯಾಪಿ ಈನಿಕ್ ಹ್ಯಾಪಿ ಭೂಮಿಕೆ ಎಕ್ಸಾಮ್ ಅಂಡ ಇಜ್ಜಿ ಅವನುಂಡು. ಹಾಯ್ ಸಿಸ್ಟರ್ ಹಲೋ. ಆರ್ನ ನೇಮ್ ಭೂಮಿಕಾ ವರುಣ್ ಇಂಚಿನ ಮಾರೆ ನಿಕಲ್ನ ಎಂಕಲ್ನ ದಾವಾಲ ಇಜ್ಜಿ ಮಾರೆ ಇಡೀ ಈ ಮಂತ್ದ ಯೂಟ್ಯೂಬ್ ಪೇಮೆಂಟ್ ಬತ್ತಂಡ ಇಜ್ಜಿ ಡಿಲೇ ಆವೊಂದುಂಡು. ಏತ್ ಇತ್ತೆ ದಾದ ಮಲ್ಪುನಿ ಜಾಬ್ನ ಭೂಮಿ ಅಕ್ಕ ಅತ್ತು ಕಲ್ತೊಂದುಲ್ಲದು ಭೂಮಿ ಈರ್ ಮಸ್ತ್ ಪೊರ್ಲು ಈ ರಮ್ಯಾ ಕುಲಾಲ್ ಈರ್ನಾತ್ ಪೊರ್ಲು ಇಜ್ಜಿಯಾನು ಅವಾಯ್ ವಾಯ್ ಅತ್ತು ಅತ್ತ ಎಸ್ ಪಿ ರಮ್ಯಾ ಅತ್ತುಂದಿಯಾ ರಮ್ಯಾ ಕುಲಾಲ್ ಎಸ್ ಪಿ ರಮ್ಯಾ ನೀವು ಎಂಕೆ ಕನ್ಫ್ಯೂಸನ್ ಸಾರಿ ರಮ್ಯಾವ ಸಾರಿ ಬೈ ಮುಚ್ಚಿ ಬನ್ನಿಗೆ ಸಾರಿ ಹಿಂಗೆ ಗೊತ್ತು ಎಂಕೆ ಕನ್ಫ್ಯೂಸನ್ ಅವನುಂಟು. ರಮ್ಯಾ ఒక ಮಸ್ತ್ ಪೊರ್ಲು ಯಾನ್ ಪೊಣ್ಣುಲೆನ ಮನಸ್ಸು ತೂಯಿಲೆಕ್ಕ ಅಕ್ಕಲೆಗ್ ಲೈಫ್ ಹಿಡ್ದು ಒಂಜಿ ಫ್ಯಾಮಿಲಿ ಹಿಡ್ದು ಪೋಡು ಮದ್ಮೆ ಆಯ್ ಬೊಕ್ಕ ತಾನು ತನ್ನ ಫ್ಯಾಮಿಲಿ ಓ ಅರ್ಧ ಕನ್ನಡ ಜನಕ್ಲೆಗ್ ನಡುಟು ಎಡ್ಡೆಡು ಇಪ್ಪುಡು ಪನ್ಪಿನ ಯೋಚನೆ ಇಪ್ಪುಂಡು ಆನುಲ್ ಅಕ್ಲೆಗ್ ಸಪೋರ್ಟ್ ಮಲ್ಪೋಡು. ದಾದಲ್ಪ ಅದು ಇಂಟ್ರೆಸ್ಟ್ ಇತ್ತು ನಾರಿಗೆ ವೀಡಿಯೋಸ್ ಪೂರ ಬರ್ಪುನ ಇತ್ತೆ ಪನ್ಪುಲೆಕ್ಕ ಇನ್ನು ಓಲು ಇಲ್ಲು ಸಿಸ್ ಎಂಕಲ್ನ ಬೈಲುಡು. ಹಲೋ ರಾಧಿಕಾ ಹಾಯ್. ಅಮ್ಮ ಒಲ್ಪೊಲ್ಲೇರು ಬೇಲೆ ಪೊತ್ತೇರು ಈರು ಬೇತೆ ಜಾಬ್ ತುಪ್ಪು ಜರ ತೂಪೆ ನನ್ನ ಸೀರಿಯಸ್ ನನ್ನ ಜಾಬ್ ಪೋಪೆ ಒಂಜಿ ಕಾಮಿಡಿ ಪನ್ನಡ ಅರುಣ್ ಸೆಕ್ಕಿ ಮಂಡೆ ಭಾಳ ಪೊಪ್ಪನೇ ಜನ ಐಕ್ ಹುಷಾರಡು ಓದ್ಲೆ ಕನ್ಫ್ಯೂಷನ್ ಮಲ್ತು ನೋಡ್ಚಿಗೆ. ಹಾಯ್
ಸೆಡ್ ಹಾಯ್ ಹಲೋ. ದಾದಾ ರಿಪ್ಲೈ ಇಜ್ಜಿ ಪಂಡೆ ಸೆಡ್ ಹಾಯ್ ಪಂಡೆ ಬುಕ್ಕದಾತೆ ಆತೆ ಬುಕ್ಕದಾಲ ಬಂತಿದ್ದಾರೆ ಹಾಯ್ ಹಲೋ ಪನ್ನೊಂದುಲ್ಲ ಆತೆ. ಹಾಯ್ ಸೀಸ್ ಯು ಆರ್ ಸೋ ಕ್ಯೂಟ್ ಥ್ಯಾಂಕ್ ಯು ಸೋ ಮಚ್. ಭೂಮಿ ಈರ್ನ ಒಂಜಿ ಕಣ್ಣು ಆ ಒಂಜಿ ಮೂಕು ಪೊರ್ಲು ಎ ಬೇಬಿ ಈರ್ನ ಹಸ್ಬೆಂಡ್ ನಿಂಗೆ ಎನ್ನ ಮರಲದೆ ಈರ್ನ ಹಸ್ಬೆಂಡ್ ಎನ್ನ ಎದುರು ತಿಕ್ಕಂಡ ಕೆಬಿ ಪಿಂಟ ಅದು ಬುದ್ಧಿ ಪನ್ಪೆ. ಓ ಯಾಂಗ್ ಪನ್ಯಾನಿ ಕೇನು ಜೇರು ನಾನು ನಿಗುಲ್ ಪಲ್ನ ಕೇನ್ ಮೇರಾ ಭೂಮಿ ಈ ಪೊರ್ಲತ. ನಮಸ್ತೆ ಅಕ್ಕ ನಮಸ್ತೆ. ಭೂಮಿ ಈರ್ನ ಅತ್ತಿಗೆ ನಮಿತ್ ಇರೆಗೆ ಒಪ್ಪುನ ಒಪಿನಿಯನ್ ಪನ್ಲೆ ಓದಮ್ಮಯ್ಯ ಓ ಮತ್ತ ಲೈವ್ ಮಾತ ಪಂಡ್ರೆ ಅದು ಮಸ್ತುಂಡು ಅಂತ ಪಂಡ್ರೆ ಲೈವ್ ಮಾತ. ಸೆಕೆಂಡ್ ಗರ್ಲ್ ಯು ಕ್ಯಾನ್ ಟಾಕ್ ಪ್ಲೀಸ್. ಅರುಣ್ ಶೆಟ್ಟಿ 14th ದಾದ ಹತ್ತುಂಡು. ಅರೆಗ್ ಮರ್ಲಿ ಅರೆಗ್ ಒಂಥರ ಬಿಂಗಿರಿ ದಾದ ಒಂದೊಂದೊಂದು ಅರೆಗೆ ಒತ್ತುಜಿ ಎಕಡ್ ರಮ್ಯ ಕುಲಲ್ ಬತ್ತೇರು ಅಂದ್ ಅರುಣ್ ಶೆಟ್ಟಿ. ಕೃಷ್ಣ ಹಾಯಕ್ಕ ಮೋನಿಗ ಮೇಕಪ್ ಮಲ್ಪುಲ ಏರು ನಮಕ್ ಫಿಲ್ಟರ್ ಮತ್ತದಿ ಒಂದು ಮೇಕಪ್ ಮನ್ಪುರ ಇಂಕ್ಲೆ ಇಷ್ಟ ಆಪ್ಜಿ ಇಂಕಲ್ ಇಂಚನೆ ಇಪ್ಪುನು ಇಲ್ಲಡ್ ಪುರ ಮೇಕಪ್ ಮಲ್ಪುನಗ್ಲಿ ಓವರ್ ಆಪುನು. ಒಂಜಿ ಜೋಕ್ ಭೂಮಿ ಇರ್ನನ ಒಂಜಿ ಕಣ್ಣು ಒಂಜಿ ಮೂಗು ಪೊರ್ಲೆತೆ ರಮ್ಯ ಪನ್ಲಕನೆ ಪನ್ಪುನು. ಅಕ್ಕ ಎಂಚೊಲ್ಲರ ಅಕ್ಕ ಹುಷಾರುಲ್ಲ ಈರೆಂಚೊಲ್ಲರ ಹಾಯ್ ಹಾಯ್ ಚೆಲ್ಲಮ್ಮ ಹಲೋ. ಆರ್ ಯು ಬೋತ್ ಆರ್ ಸಿಸ್ಟರ್ಸ್? ನೋ ಸಿಬ್ಲಿಂಗ್ಸ್ಗೆ ಕರ್ಮ ನೋ. ಓಕೆ ನಮ್ಮ ಅಕ್ಕನ ನ್ಯಾಚುರಲ್ ಬ್ಯೂಟಿ ಅಂದು ದಾಯ ಫಿಲ್ಟರ್ ಮತ್ತು ಯಾವ ಜೈತಿಪ್ಪನ ಕುಡೊಂಜಿ ಅಕೌಂಟ್ ಬರ್ಪೆ ಈ ಅಕೌಂಟ್ ಬರೋಂದೆ ಕೊಲ್ಲು ಯಾನ್ ಪೋಪೆ. ವಿಚ್ ಕ್ಲಾಸ್ ಯು ಸ್ಟಡಿ? ನೋ ಕ್ಲಾಸ್ ಕಾಲೇಜ್. ಭೂಮಿಗೆ ಎಕ್ಸಾಮ್ ಆತುಜಿ ಇರೆಗ್ ತೂವರ ಹಂಡ ತೂಲೆ ಶ್ರವಣ್ ಶೆಟ್ಟಿ ಇಜಿನ ಪೋಲೆ ಓಕೆನಾ ಈನ ಬಂಡೀರ ಓದ್ಲು ಈ ರೀತಿ ಓ ಜಾಬ್ ಮಲ್ಪುನು ಇತ್ತೇನು ಓ ಜಾಬ್ಲ ಮಂತೊಂದಿಚ್ಚಿ ಜಾಬ್ ಮಂತನ ಮನ್ಪು ಇರೇನ ಲಾಕ್ಸ್ ತೂಪೆ ಅಕ್ಕ ಎನ್ನ ಚಾನಲ್ ತೂಲೆ ಅಕ್ಕ ಓಕೆ ಓಕೆ ಅಂತ ತೂಪೆ ಏನು ತೂತಾಯ್ತಾ ಸಬ್ಸ್ಕ್ರೈಬ್ಲ ಮಂದೆ. ವಿದ್ಯಾಶ್ರೀ ಹಾಯ್ ಸಿಸ್ ಒನಸಂಡೆ ಇನ್ನಂಡ ಎಂಕಲ್ಲ ಆತಿಚ್ಚಿ ನಾನು ನೋಡಿ ಇದು ಬೇಕಾದ ಒನಸ್ ಐ ಜಸ್ಟ್ ಫಾರ್ 2 words ಫಾರ್ ಯು. ಬಲ್ಲೆ ಏನು BBCಗೆ பொண்ணுள்டா ಫಸ್ಟ್ ಎಂಜ ಮೆಸೇಜ್ ಮನ್ಪೊಡ ಇನ್ ಕಲ್ಪ್ಲಿ பொண்ணுಲೆಗೆ ಮತ್ತು BBCನ ಕಡ ಉಡ್ಪರತ್ತ ಇನ್ನು ಓ ಕಲ್ಚರ್ ಅಂದು ಗೊತ್ತಾಪು ಹಿಂಗೆ ಸ್ಟಾರ್ಟ್ 29 ಮುಗಿಯೋನ್ 10 ಬೇಗ ಮುಗಿಯೋಂಡು ಎಕ್ಸಾಮ್. ಕಮೆಂಟ್ ಬ್ಲಾಕ್ ಮಲ್ಪಲಿ ಏತ್ ಕಮೆಂಟ್ ಬ್ಲಾಕ್ ಮಲ್ಪಲಿ ಮಾನ ಮರ್ಯಾದ ಇಪ್ಪತ್ನಾಗಲ್ಲ ಕಮೆಂಟ್ ಮತ್ತು ಏನು ಓದುನು ಅಕಲ್ ಇಲ್ಲದ ಅಕುಲ್ ಮೂಲ್ಕುಲ್ಲಣ ಅಂಚನೆ ಅಗುಲ್ ಪಾತಿರ್ವಿರಾ. ಕಾಲೇಜಾ ಅಂದ್ ಕಾಲೇಜ್. ದೀಕ್ಷಾ ಪೂಜಾರಿ ಹಾಯ್ ಎಂಡ್ ಏಪ ಎಕ್ಸಾಮ್ ಅಂಡ್ ಎಕ್ಸಾಮ್ ಏಪ ದಾದ ಸ್ಪೆಷಲ್ ನೀ ಲಕ್ಷ್ಮಿತನ ದಾದ ಸ್ಪೆಷಲ್ ನೀ ಕೋರಿ ಭೂಮಿಗ್ ಏನು ಭೂಮಿಗ್ ಎಕ್ಸಾಮ್ ಎಂಕ ಆರ್ ಯು ಸ್ಪೀಕಿಂಗ್ ತೆಲುಗು? ನೋ ತುಳು ಭೂಮಿಕಾ ಸಿಸ್ ಓ ಕಾಲೇಜ್ ಮಣಿಪಾಲ ಸೇಮ್ ಎಂಕಲೆಗ್ಲ ಸ್ಟಾರ್ಟ್ 29ಗ್ ಎಂಡ್ 16. ಶ್ರವಣ್ ಶೆಟ್ಟಿ ಒಂತೆ ಪಾತೆ ನಂಗೆ ತೂದು ಕಮೆಂಟ್ ಮಲ್ಪಲಿ ಅಂದದಾದಲ್ಪ ಅಕ್ಲೇ ಬಿಡ ಕಾಮಿಡಿ ಬೇಲೆ ಪಂದೆ ಬರ ಬರ್ಪೇತ ಮೂಲು ಅಂಚ ದಾದಾತುಂಡು ಮರ್ಲು ಐಕ್. ಥ್ಯಾಂಕ್ಸ್ ಅಕ್ಕ ಇನ್ನ ಸಪೋರ್ಟ್ ಇಂಚನೆ ಇಪ್ಪಡ್ ವೆಲ್ಕಮ್. ಯುವರ್ ಫ್ರೆಂಡ್ ಈಸ್ ಮೋರ್ ಬ್ಯೂಟಿಫುಲ್ ದೆನ್ ಯು. ಓಕೆ ಥ್ಯಾಂಕ್ ಯು. ಮುಲಿಯೇರೆ ಎನ್ನ ಫ್ರೆಂಡ್ ಇಚ್ಚೆ ಎಕ್ಸಾಮ್ ಏಪದೆ 29 ಸ್ಟಾರ್ಟ್ 10 ಮುಗಿಯುಂಡು ಪಟ್ಟ ಮುಗಿಯುಂಡು. ಓಕೆ ಶ್ರೀನಿಧಿ ಶೆಟ್ಟಿ ಹಾಯ್ ಸಿಸ್ ಹೆಲೋ ಯಾ ಲೈವ್ ಎಂಡ್ ಮಲ್ಪೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೋರ್ಗೆ ಏರ್ನ ದೀಕ್ಷಾ ಪೂಜಾರಿ. ಓಕೆ ಅಕ್ಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಕ್ಕ ಓಕೆ ಖಂಡಿತ ಮಲ್ಪುಗ ಚಾನಲ್ ನೇಮ್ ಪಂಡ ಮಲ್ಪೋಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂಡ ವೀಕ್ ಮಲ್ಪುಡು
ಆಲ್ ಇತ್ತೆ ಪ್ರ್ಯಾಂಕಾಯಿರ್ ಅತೆ ಎಂಚ ಮಂಗೆ ಮಂತೆ ಯಾನು ಬೊಕ್ಕೊಂಜಿ ಒಂದಿಟ್ಟು ಬತ್ತಿಂತಲ್ಲ ವನಿತಾ ಶೆಟ್ಟಿಂದ ಸ್ಟಡಿ ಸ್ಟಡಿ ಆತನ ಸ್ಟಡಿ ಆತನ ಓ ಫುಲ್ ಸ್ಟಡಿ ಉಳ್ಳೋಲ್ಲ ಐಕಿ ಮುಲ್ಲ ಇವಡು ಬತ್ಕೊಳ್ತೀನಿ. ಐ ಫ್ರಮ್ ಧೀರಜ್ ಅತೇನು ವೆಸ್ಟ್ ಬೆಂಗಾಲ್. ಯು ಟೂ ಆರ್ ಬ್ಯೂಟಿಫುಲ್. ಥ್ಯಾಂಕ್ ಯು. ಕ್ಯಾನ್ ಐ ಟಾಕ್ ವಿತ್ ಯುವರ್ ಫ್ರೆಂಡ್? ಬೇಲಿಜ್ಜೆ ಮೊಗಲಿ ಮಾತ ಲೈಕ್ ಮಲ್ಪಲೆ ಲಾಸ್ಟ್ ಲೈವ್ ಎಂಡ್ ಮಲ್ಪೆ ಹೆಂಗೆ ಸಾಕಂಡು 1.5 ಗಂಟೆ ಪಾತೆ ಬಾಯ್. ಇನ್ನು ಮಾಮಿ ಒಲ್ಲೇರು ಎನ್ನ ಮಮ್ಮಿ ಬೇಲೆ ಓದ್ತೀರು ಮಾಮಿ ಒಲ್ಪ ಓದ್ತೀರು ಓ ದೇವರೇ ಮಾಮಿಗೆ ಫ್ಯಾನ್ಸೇ ಮಾಮಿ ಬೇಲೆ ಓದ್ತೀರು. ಬಾಯ್ ಸೀಸ್ ಬಾಯ್. ಇನ್ನು ಹಸ್ಬೆಂಡ್ ಆದ ವರ್ಕ್ ಮಲ್ಪಿನಿ. ನನ್ನ ಹಸ್ಬೆಂಡ್ ಸದ್ಯಡಿತ ವೆಲ್ಡಿಂಗ್ ಮಲ್ತೊಂದುಲ್ಲೆ. ದೀಕ್ಷಾ ಪೂಜಾರಿ ಚಾನಲ್ ಅಕ್ಕ ಓಕೆ ಖಂಡಿತ ಹೋದ್ ವಿಸಿಟ್ ಮಲ್ತದು ಸಬ್ಸ್ಕ್ರೈಬ್ ಮಲ್ಪುಗ ಓಕೆನಾ. ಬಾಯ್ ಲೈಕ್ ಮಲ್ಪ್ಲೆ ಲಾಸ್ಟ್ಗೆ ಬಾಯ್ ಬಾಯ್. ಆ್ಯಂಡ್ ಮುಂದಿನ ದಿನಗಳಲ್ಲಿ ನಿಮ್ಮ ಬಾಂಧವ್ಯ ಹೀಗೆ ಗಟ್ಟಿಯಾಗಿರಲಿ. ಥ್ಯಾಂಕ್ ಯು ಬಾಯ್ ಅಕ್ಕ ವೆಲ್ಕಮ್. ಇದು ಪೊರ್ತು ವಾಚ್ ಮಲ್ತೊಂದು ಇತ್ತೆ ಕಮೆಂಟ್ ಮಲ್ತೊಂದುಲ್ಲಾರ ಥ್ಯಾಂಕ್ ಯು. ಇದು ನಮ್ಮೋಕೆ ಎಂಚನೆ ಇಪ್ಪಡು ಎಂಕ್ ಆಂಡ್ ಒಂಜಿ ಪೊಣ್ಣುಲೆಗೆ ಸಪೋರ್ಟ್ ಮಲ್ಪಡು ಓಕೆ. ಇನ್ನು ಸಪೋರ್ಟ್ ಪೂರ ಎಂಚನೆ ಇಪ್ಪಡು ಮಾತೆನ್ನಲ್ಲ